ನಮಸ್ಕಾರ ಬಂಧುಲೆ. ತುಳು ತುಡಾರು ಎನಿತ್ತ ಪಾತ್ರ ಕತ್ತಿಟ್ಟು ಎಂಕಲ್ ಮಾರನೇಮಿಂದ ಬಗ್ಗೆ ತುಳುಟು ಬಂದಾಗ ಮಾರನೇಮಿಂದ ದಸರಾ ಸಂಭ್ರಮ ಈ ಸೈಡ್ ಎಂಕ್ಲೆ ಪಾತ್ರರೆಲ್ಲ ಇನಿ ಎಂಕ್ಲೊಟ್ಟಿಗೆ ಬಿನ್ನೆರಾದ ಉಲ್ಲೇರು ಚಂದ್ರಾಸ ಕಣಂತೂರು ಬಕ್ಕ ಜೆ ತಿಮ್ಮಪ್ಪ ಪೂಜಾರ್ಲು ಯಾನು ಮೆಕ್ಲು ರೆಡ್ಡು ಜನಲ್ಲ ಬಿನ್ನೆರನಕ್ಲೆ ನಾನು ಮೋಕೆಡೆ ಎತ್ಕೊಂಡ್ವೆ ಬಂಧುಲೆ. ಚಂದ್ರಾಸ ಕಣಂತೂರು ತುಳುತ ವಿದ್ವಾಂಸರು ಅಂಚನೆ ತುಳು ಮುತಾರಾಧನೆಪ್ಪು ದೈವಾರಾಧನೆಪ್ಪು ಇಂಥ ಬಗ್ಗೆ ಮತ್ತು ಆಳವಾದ ಅಧ್ಯಯನ ಮಲ್ತನಾರು ಮತ್ತು ಮಲ್ತದ ಉಪ್ಪುನಾರು ಮೈಮೆ ಪನ್ಪನ ಬುಕ್ಕು ಅವು ತುಳುತ ಪಾರ್ದನೆತ ಮಾತ ಒಟ್ಟು ಮಂತದ್ದು ಒಂಜಿ ಕತೆತ ಸ್ವರ ಪಡ್ಕೊಂಡು ಇದ್ದೀರಿ. ತಿಮ್ಮಪ್ಪ ಪೂಜಾರ್ಲ ಇಂಚಿ ಪದ ಬುಕ್ಕು ತುಳುನಾಡದ ರೀತಿ ರಿವಾಜಲದು ಹಿಡ್ದು ತುಂಬು ಸುಮಾರು ನಾಟಕ ಬೊಕ್ಕ ಬೇತೆ ಬೇತೆ ಏನು ಕಥಾ ಸಂಕಲನಪ್ಪು ಕವಿತಾ ಸಂಕಲನಪ್ಪು ಬೊಕ್ಕ ಜನ ಬೇತೆ ಬೇತೆ ತುಳು ಕೂಟಾಡು ಅವ್ರನ್ನ ಜವನ್ಯಾದಗದ ಕಾಲಾಡು ಇನಿಕ್ಕಲ ತುಳುವರ ನೊಟ್ಟು ಒಂದು ಪುನರ್ ಅಧ್ಯಯನ ಮಂತೊಂದು ಬೊಕ್ಕ ನಮ್ಮ ಸ್ಟುಡಿಯೋಡು ಮಾರ್ಗದರ್ಶನ ಮಂತೊಂದು ಮಾಹಿತಿ ಕೊರೊಂದು ಇನ್ನು ಎಂಕಲ್ ಪಾತ್ರನಾಗ ದಸರಾದ ಬಗ್ಗೆ ಇನ್ನಿತ್ತ ನಮ್ಮ ಪಾತ್ರನಾಗ ದಸರಾ ಅಂದೇ ಪನ್ಪುನಿ ಅಂದು ತುಂಬ ಮಾತಾವು ಮಾರನೇಮಿ ಅದೇ ಸರಿ ಬರ್ಕಡೆ ಬರ್ಕ ಮಾರನೇಮಿದ ಪುರ್ಲೆಂಚ ಮಾರನೇಮಿದ ಗೌಜಿ ಎಂಚ ದಸರದ ಪುರ್ಲು ದಸರದ ವೈಭವದಾದ ತುಳುನಾಡು ಎಂಚ ಮಾತ ಇತ್ತಂಡು ದುಂಬುದ ಕಾಲಾಡು ಎಂಚ ಮಾತ ಇತ್ತಂಡು ಇತ್ತೆದ ನಿಖಿಲ ಒಂತಾತ ತೆರಿದರು ಕೇಂದರು ತೂತಾರು ಅಂದು ದುಂಬುದ ಪುರ್ಲೆಂಚ ಇತ್ತಂಡು ಬೊಕ್ಕ ದಾದ ಮಾತ ಇಟ್ಟು ನಂಬೋಲಿಗೆ ದಾದ ಮಾತ ಈ ಮಾತ ವಿಷಯನ ಚಂದ್ರಾಸ ಕಣಂತೂರು ಬೊಕ್ಕ ತಿಮ್ಮಪ್ಪ ಪೂಜಾರ್ಲು ನಮ್ಮೊಟ್ಟಿಗೆ ಪಟ್ಟುಣ್ಣರು ಒಳ್ಳೆಯರು ಒಂದು ತೇನು ತಿಮ್ಮಪ್ಪಣ್ಣ ಎರಡನೇ ಸುರುಕು ಕೆನ್ನ ಇರು ಭಾರಿ ದುಂಬುದ ಕಾಲಾಡು ಏನು ಪಂಡು ಬಂಡ ಈರೊಂಜಿ ಜೋಕ್ಲಾದುಪ್ಪನ ಪೊರ್ತುಡು ತೂನಗ ಮಾರನೆ ಮೆಂಚೆತ್ತರು ಜೋಕ್ಲಾದುಪ್ಪನಾಗ ನಿಜಾದ ಮಾರನೆ ಮಂಡ ಒಂಜಿ ಬಾರಿ ಒಂಜಿ ಮಲ್ಲ ಸಂಭ್ರಮದ ಒಂಜಿ ಪೊರ್ತವು ಎಂಗ್ಲ ಒಂಜಿ ಒಂಬ 10 ದಿನ ಶಾಲೆ ರಜೆ ಇತ್ತು 10 ದಿನ ರಜೆ ಇಟ್ಟು ಎಂಗ್ ಬಾರಿ ಖುಷಿ ಪಡೆಯವಂತ ದಾಬನ ಅಲ್ಪ ಸುರು ಕೊಪ್ಪರಿಗೆ ದೀನಲ್ತ ಶುರು ಅಂಡ ಮಾರನೇ ಮಿಂಟಲ್ಲಿ ವೇಷನೇ ಅಪ್ಪ ಊರು ಇಲ್ಲಿ ವೇಷ ಬರ್ಪಿನಿ ಎಂಗ್ಲು ವೇಷದ ಫಿರಿಯ ಹೋಗ್ಪಿನಿ ಸಾಧಾರಣ ಈ ಹೆಚ್ಚಾದಿ ಈ ಕೊರಗಲೇಸ ಬರುವಂತದ್ದು ಕೊರಗಲೇಸ ಬೊಕ್ಕ ಈ ಚಟ್ನಿದ ವೇಷ ಬೊಕ್ಕ ಈ ಬೊಂಬೆ ನಲಿಪವನ ವೇಷ ಬೊಕ್ಕ ಬೈತ ವೇಷ ಮರಕಳೇರ್ನ ವೇಷ ಬೊಕ್ಕ ಕಲ್ವೇರ್ನ ವೇಷ ಬೊಕ್ಕ ಒಂಜಿ ಪೇರ್ದ ವೇಷ ಇತ್ತು ಪೇರ್ದ ವೇಷ ಒಂಜಿ ಆಯ್ದಕ್ಕೆ ಒಂಜಿ ಕಂದರ್ಲನ ವೇಷ ಅಂದ ಇತ್ತು ಸಿದ್ಧಿಯವರು ಕಂದರ್ಲನ ವೇಷ ಬೊಕ್ಕ ಕಲ್ವೇರ್ನ ವೇಷ ಬೊಕ್ಕ ಅಂಚನ ಐತೊಟ್ಟಿಗೆ ಎಂದೂ ಬಾಡಂದಿವಿ ನಮ್ಮ ದೇವೇರ್ನ ಕೆಲವು ಪೌರಾಣಿಕ ಹನುಮಂತೆ ರಾಧಾಕೃಷ್ಣೆ ಬೊಕ್ಕ ರಾಮ ಲಕ್ಷ್ಮಣ ಸೀತೆ ಅಂಚಿನ ಮಾತು ಮಸ್ತ್ ವೇಷ ಪಡೊಂದಿತ್ತೀರು ನಾರದನ ವೇಷ ಸಂಭ್ರಮ ಅತ್ತೆ ಅಪುರ್ತುಡ ಒಂಜಿ ವೇಷನ ತೂಪುನ ಬೊಕ್ಕ ಕಾತೋನುಪ್ಪುನ ನಮ್ಮೆಲ್ಲ ಡೇಪ ವೇಷ ಆ ಕಾಲೋಡು ಈ ಟಿವಿ ಅವಾರ್ಡ್ ಇಂಚಿನ ಮನೋರಂಜನೆ ಇಜ್ಜಾಂಡ್ ಒಂದು ಬಣ್ಣಗನ ಜೋಕ್ಲಿಗೆ ಬಾರಿ ಖುಷಿ ಆ ವೇಷದೊಟ್ಟಿಗೆ ಅವಳ ಪಿಲಿ ವೇಷ ಅತ್ತಂಡ ಈ ಶಾರ್ದುಲ ಕರಡಿ ವೇಷ ಬರವತ್ತಂಡ ಸುಮಾರು ಇಲ್ಲ ಒಟ್ಟಿಗೆ ಬಾಯರುಂಡು ಒಂಜಿ ಖುಷಿ ಬೋಪುನ ಲೆಕ್ಕವನ್ ಪೇರುಂಡು ಅವರು ಬದ್ರ ಏತಿ ಎಸದಿಯ ಅಂದು ಶುರುವಾಯಿ ಬೊಕ್ಕ ಪಂಡಿರುಂಡು ಈತಿ ಎಸದಿಯ ಅಂದು ಒಂಜಿ ಒಂಜಿ ನೆನಪುತ್ತಲೆ ಇತ್ತದ ಜೋಕಲೆಗ ನೆನಪು ಬಹುಶಃ ಒಂಜಿ ದುಪ್ಪ ಅಂದವು ಒಂಜಿ ಸಂಭ್ರಮ ಏತ್ ವೇಷ ತುಯ್ಯ ಅಂದು ಬಂದ್ಬಿಡ ನೆಂಜಿ ಪಟ್ಟೋನು ಪನೀರಲ್ಲ ಇತ್ತ ಮಾತ ವೇಷ ಅಂದೆ ಅದೇ ಇಂದು ಚಂದ್ರ ಸರ್ ಮತ್ತೆ ಈ ವೇಷನ್ ವಾವ ಕಾರಣ ಮತ್ತೆ ಪಾಡು ಅಂತೇರಂದು ನಿಮ್ಮದ ಕಾಲಡು ಹೆಚ್ಚಾದಿ ವೇಷ ಪರಕ್ಕೆದರು ಉಪ್ಪಡು ಪಾಡು ಅಂತ ಪಕ್ಕಡೆ ಜನ ಪಾಡು ಇಜ್ಜಾಂಡು ಇತ್ತೆ ಒಟ್ಟಾರೆ ಪಾಡುವೇರು ಮತ್ತೆ ಕಾಸು ಮನ್ಪುಣ ದೃಷ್ಟಿಡು ಅದು ದುಂಬ ಅಂಚತ್ತು ದುಂಬ ಕಾಸು ಮನ್ಪುಣ ದೃಷ್ಟಿಡು ವೇಷ ಪಾಡು ಅಂತನತ್ತು ಬೇತೆ ಬೇತೆ ಕಾರಣ ಅದು ಅಸೌಖ್ಯ ಆದಿತ್ತು ನಾಂಡ ಜನ ಜೋಕ್ಲೆ ದಾಳ ತೊಂದರೆ ಆದಿತ್ತು ಇಲ್ಲದಕ್ಕೆ ಪರಕೆ ಮನ್ಪುಣ ಉಂಡು ಈ ಪಿಲಿ ವೇಷ ಅಂಚೇರಿ ಈ ಮಲಮಲ್ಲ ತಂಡೋಡು ದುಂಬುದ ಪುರ ಎಟ್ಟು ಪುರ ಪರಕ್ಕೆ ಪಾಡ್ನಕ್ಲಿನ ಪರಕ್ಕೆ ಪಾಡ್ದು ವೇಷ ಪಾಡ್ಪ ಒಂದು ಆ ತಂಡ ಸೇರ ಒಂದು ಇತ್ತೇರು ಇತ್ತೆ ಕಾಸು ಮನ್ಪುನ ದೃಷ್ಟಿಡೆ ಅಂಚ ಬೈತಂಡು ದುಂಬ ಅಂಚ ದುಂಬು ಬುಕ್ಕ ಅವತ್ತಂದೆ ಹಿಂದುಲತ್ತು ನಮ್ಮ ಮುಸ್ಲಿಮರೆಲ್ಲ ಪಿಲಿ ವೇಷ ಪಾಡುವಂತೇರು ಪಾಡುವಂತೇರು ಆಯ್ತಾ ಅವಳು ಕುದ್ರೋಳದ ಹೆಸರು ಒಂದು ಮೈದಾನ ಉಂಟು ಕರ್ಬಲ ಮೈದಾನ ದುಂಬ ಇಟ್ಟು ಮುಸ್ಲಿಂ ಸಮುದಾಯದಕ್ಕೂ ವೇಷ ಪಡೆದು ಆ ಮೈದಾನ ನೆಲೆತು ಅಂತೇರಿಗೆ ಅಪಾಗ ರೈತ ಇತ್ತದ ಕಂಚಿನ ವೇದದಾಲ ಇಜ್ಜಂಡು ಮಾರ್ನಮಿ ಪಂಡ ಊರದ ಮಾತ್ರೆಗಳ ಮಾತ್ರೆಗಳ ಮಾರ್ನಿ ಒಂದು
ತಿಮ್ಮಪ್ಪಣ್ಣ ಐತೆ ಅವೇ ಚಂದ್ರಸೇರಿ ಪಂಡೇರು ಪರಕ್ಕೆ ಪಾಡ್ನ ಕಾರಣಗಂದು ಈ ವೇಷ ಪಾಡು ನಿಂದು ಅತ್ತೆ ಈ ಲೈನೆ ಬಂದು ಪರ ವೇಷ ಅವೇ ಕಾರಣಗ ದೇವಣ್ಣಗೆ ದುಂಬಿತ್ತದಲ್ಲ ಒಂಜಿ ಹುಷಾರು ಜಂದ ಇತ್ತಂಡ ಅಲ್ಪ ಕುಲು ಕೈತಲ್ದ ದೇವಸ್ಥಾನ ಒಂಜಿ ಇತ್ತು ಅಲ್ಪ ಒಂಜಿ ಪರಕೆ ಬಂದ್ಬಿರಕಲು ಯಾನು ಈ ಬಾಲೆ ಹುಷಾರಾದ ಬತ್ತುಂಡ ಬದುಕದ ಹೊರಿಯಿಂದ ಯಾನು ನನ್ನದ ಒಂದೆಟ್ಟು ಈ ಬಾಲೆನಿ ವೇಷ ಬಾರ್ದು 4 ಜನ ನಟ್ಟವೆ ಅಂದ 4 ಜನ 4 ಇಲ್ಲಡೆ ಹೋದು ನಟ್ಟವೆ ಆಯ್ತ ಉದ್ದೇಶ ಅನ್ನ ವೇಷ ಪಾಡ್ದು ಆ ವೇಷದ ಮೂಲಕ ನಟ್ಟವನು ಅವು ಆ ದೇವರಿಗೆ ಆ ಪರಕೆ ಮುಟ್ಟುಂಡೇಪ ಬಂದಾಗ ಆ ಬಾಲೆ ವೇಷ ಬಾರ್ದು ಆ ದೇವಸ್ಥಾನ ಹೋದು ಪರಕೆ ಬಾಡುದು ಈ ನಟ್ಟವನಿಂದ ಪಂಡಲ್ಲ ಅವ್ನು 4 ಜನಕ್ಕೆ ನಮ್ಮ ಶರಣಾಗತಿ ಅತ್ತೆ ಒಂಜಿ ವಿಧೇಯತೆನು ಬಕ್ಕ ಇನ್ನೊಂದು ಒಂಜಿ ಸೀಕನ ದೇವರು ಪರಿಹಾರ ಮಲ್ತೀರ್ ಬಂಪಿನ ಕೃತಜ್ಞತೆ ಸಂದವನು ದೇವರಿಗೆ ಈ ನಟ್ಟುನ ಸಂಪ್ರದಾಯ ಖಾಲಿ ವೇಷ ಪಾಡ್ನೆ ಕತ್ತಿ ಬೇತೆ ನೆಟ್ಲ ಉಂಡು ಈ ದುಂಬಂಜಿ ನಟ್ಟು ಪೊಡಿಯಿಂದ ಬರುವಂತ ಜೋಕ್ಲೆಗೆ ಇಜ್ಜವು ನಟ್ಟು ಪೊಡಿ ಈ ಬಾಯಿದ ಸುತ್ತಲ ಗಜ್ಜಿ ಊರ್ನು ಅಪ್ಪ ಹಿರಿಯಗಳು ಬಣ್ಣಂತೀರಿ ಉಬ್ಬ್ಯರವಲ್ಲಿ ಕುಡಲಿನ ಮೇಕ್ ಉಬ್ಬ್ಯರವಲ್ಲಿ ಉಬ್ಬಿನ ಮೇಲ್ಗುಬ್ಬಿಂಡ ನಟ್ಟು ಪೊಡಿ ಹಾಕೊಂಡು ಅಂಚೆ ದುಂಬ ಪುರ ಈ ನಟ್ಟು ಪೊಡಿ ಅಂಚಿನ ಪುಡಿ ಆವಂತನು ಬಾಯಿದ ಸುತ್ತ ಅಪ್ಪಗೆ ಐಕ್ ಮರ್ದಿಂಚಿನ ಬಣ್ಣಗ ಅವು ಉಂಬೆ ಒಂಜಿ ತಟ್ಟೆ ಬತ್ತೊಂದು ಒಂಜಿ ಕೈತರದ ಒಂಜಿ 4 ಇಲ್ಲಡೆ ಪೋಡೆ ನಟ್ಟೋಡು ಅಕ್ಲೆ ಉಪ್ಪು ಮುಂಚ ಪುಳಿಯ ಬೇತೆ ಸಾಂಬಾರ ಅದಾಂಡ ಕೊರ್ಪೇರಗಳು ಅರಿಯಾದ ಪೂರ ಕೊರ್ಪೇರು ಐನು ಪೂರ ಒಟ್ಟು ಬಂತದು ಕಣತದು ಇಲ್ಲರ ಅಟಿಲ್ ಬಂದ್ಕೊಡು ಅಟಿಲ್ ಬಂತದು ಕಜಿಪ್ಪು ಪುರ ಮಂತದು ಐನು ಕೈತರದ ಒಂಜಿ 4 ಇಲ್ಲಡೆ ಜೋಕ್ಲೆಲ್ಲಿ ಎತ್ತದು ಅಕ್ಲು ಒಣಸು ಮನ್ಪೋಡು ಒಣಸು ಮಂತದು ಅಕ್ಲು ಒಣಸು ಮಂತ ಆಯ್ಬಕ್ಕ ಆ ಮಡೆ ಕೈನು ಏರಿಗೆ ನಟ್ಟು ಪುಡಿ ಆತಂಡು ಆ ಜೋಕುಲ್ನ ಬಾಯಿಗೂ ಇಡೀ ಪೂಜೆ ರೈನು ಅವು ಜಿರಡ್ಡು ಮುಜ್ಜಿದ ನೊಟ್ಟು ನಟ್ಟುಪುಡಿ ಮಾಜವಂತುಂಡು ಇಟ್ಟೊಂಜಿ ವೈಜ್ಞಾನಿಕ ಕಾರಣ ಉಂಟು ದಾಯಬಣ್ಣಗಿ ಮಾತ ಸಾಂಬಾರಾಜ ಪದಾರ್ಥ ಪಾಡ್ದು ಕಜಿಪು ಅಂತ ಹಿಡ್ದದು ಐಟೊಂಜಿ ಔಷಧಿ ಅಂಶ ಉಪ್ಪುಂಡು ಅಂಚದ ಐನಿ ಮೋನೆಗೆ ಪೂಜಿನಾಗ ಪುಡಿ ಗಜ್ಜಿ ಮಾಯ ದುಪ್ಪೆಲ್ಲ ಸಾಧ್ಯತೆ ಓಕೆ ನವರಾತ್ರಿ ಶಬ್ದ ಬಂಡಿಲಕ್ಕನೆ ವರ್ಮದಿನದ ಆರಾಧನೆ ವರ್ಮದಿನದ ಆರಾಧನೆ ಮುಖ್ಯವಾದ ಶಕ್ತಿ ಆರಾಧನೆ ಒಟ್ಟು ದೇವಿನ ಆರಾಧನೆ ವೈಷ್ಣವ ಆರಾಧನೆ ಉಂಡು ವಿಷ್ಣುಗೆ ಸಂಬಂಧಪಟ್ಟನ ಶೈವ ಆರಾಧನೆ ಉಂಡು ಶಿವಗೆ ಸಂಬಂಧಪಟ್ಟ ಗಣಪತಿ ಆರಾಧನೆ ಗಣಪತಿ ಸಂಬಂಧಪಟ್ಟನ ಪಕ್ಕ ಶಕ್ತಿ ಆರಾಧನೆ ದುರ್ಗೆ ಸಂಬಂಧಪಟ್ಟನ ವರ್ಮದಿನ ವರ್ಮ ರೂಪಡು ದೇವಿನ ಆರಾಧನೆ ಮನ್ಪುಣ ವರ್ಮದಿನ ವರ್ಮ ರೂಪಡು ನಮ್ಮ ದೇವಿನ ಆರಾಧನೆ ಐಟ್ ಸುರುತ್ತ ಮೂಜಿ ದಿನ ಮಹಾದೇವಿ ಮಹಾದುರ್ಗೆನ ಆರಾಧನೆ ಮಾಡ್ತೀರಿ ಐಡ್ದೊಕ್ಕದ ಮೂಜಿ ದಿನ ಮಹಾಲಕ್ಷ್ಮಿನ ಆರಾಧನೆ ಬಕ್ ಅಕೇರಿದ ಮೂಜಿ ದಿನ ಸರಸ್ವತಿನ ಆರಾಧನೆ ಅಂಚೆ ಮೂಜಿ ರೀತಿಯ ಆರಾಧನೆ ಒಂದು ತಿಮ್ಮಪ್ಪಣ್ಣ ಈರು ದುಮ್ಮದ ಕಾಲಾಡು ತುವಿನಂಚಿತ್ತನ ಕುಡ್ಲಾದ ಅಂತ ನನ್ನ ಈ ಊರದ ನವರಾತ್ರಿ ಈ ಆರಾಧನೆ ದೇವಿನ ಆರಾಧನೆ ಎಂಚ ಮಾತ ಇತ್ತಂಡು ಓಲ್ ಮಾತ ಇತ್ತಂಡು ಅಂತೆ ಆ ಕಾಲದ ಗೌಜಿದ ಅಂತ ಪನ್ಪುನಂದ ಆ ಕಾಲಡು ಎಂಕಲ್ನ ಕಾಲಡು ಪನ್ನೆಂಕಲ್ನ ಮೂಲು ಮಂಗಳದೇವಿ ಇತ್ತು ಮಂಗಳದೇವಿಯಕ್ಕೆ ಮಾರಿಗುಡಿ ಮುಲ್ಪದ ಮಾರನೆಮೆಗೆ ಬಾರಿ ಪುದಾರ ಪೋಯಿ ನಾವು ಮಂಗಳದೇವಿದ ಮಾರನೆಮೆ ಅಂದ ಮಂಗಳ ದೇವಸ್ಥಾನದ ಬಕ್ಕ ಮಾರಿ ಬಿಡ್ತಾ ತೇರು ಅಂದ ಆ ತೇರಿಗೆ ಬಾರಿ ಪುದಾರ ಇತ್ತು ಬಕ್ಕ ಮಂಗಳ ದೇವಸ್ಥಾನದ ಮಲ್ಲ ತೇರವು ಮಾರಿ ಬಿಡ್ತು ಅಂತ ಇಲ್ಲೇ ತೇರು ಅಂಚ ಈ ಆಯುಧ ಪೂಜೆ ದಾನಿ ಮಾರಿ ಬಿಡ್ತಾ ತೇರ್ದ ಉತ್ಸವ ತೇರ ಮಾರಿ ಬಿಡಿತ ಆಯುಧ ಪೂಜೆ ವರ್ಮನೆ ಪೂಜೆ ದಾನಿ ಮಣ್ಣದಾನಿ ವಿಜಯದಶಮಿ ದಾನಿ ಮಂಗಳದೇವಿದ ತೇರ ಒಂದಿತ್ತು ಅಂಚ ಆ ತೇರು ಸಾಧಾರಣ ಆ ಕಾಲಡು ಸಾಧಾರಣ 6 ಗಂಟೆಗೆ ತೇರು ಹೋಯ್ತೊಂದಿತ್ತೇರು ಬೈಯಾಗ 6 ಗಂಟೆಗೆ ಅವು ತೇರು ಹೋಯ್ತು ದಾಪನ್ ಹೋಯ್ತು ಅವಳು ಇತ್ತದ ಲೆಕ್ಕ ಸಾಧಾರಣ ಇತ್ತೆ 10 ಗಂಟೆ 10:30 ಗಂಟೆ ಲಾಪನ್ 11 ಗಂಟೆ ಲಾಪನ್ ಆಟ ದುಂಬ ಈ ಕೊಂಚ ಕ್ರಮ ಇತ್ತು ಆ ಪೊಟ್ಟು ಕಂತನಾಗನೇ ಮಾಪಾಗ ಜನ ನಿಲಿಕ್ಕೆ ಸೇರ್ದುಪ್ಪೆ ರಡ್ಡು ಆ ಮಾರ್ಗದ ಬರಿಟ್ಟು ತೇರು ತುಯ್ಯಾರನೆ ಕಾಲು ತೇರು ಹೋಯ್ಪನ್ ತುಯ್ಯಾರೆ ಅಪ್ಪಾಗ ಈ ಟ್ರಕ್ ಮಾತ ಇಜ್ಜಾನೆ ಟ್ಯಾಬ್ಲೋ ಮಾತ ದಾಲ ಇಜ್ಜಾನೆ ಅಪ್ಪ ನಡತು ವೇಷಲು ಮಾತ ನಡ್ತೊಂಬರ್ಪಿನಿ ತಾಲೀಮು ದಾಕ ಮಾತ ಉಪ್ಪೇರು ವೇಷಲು ಉಪ್ಪುಡು ಪಕ್ಕ ಈ ಪಿಲಿತ ವೇಷ ಮಾತ ಒಂಜಿ ಗೂಡು ಮಾತ ತೊಂತೇನೆ ಒಂಜಿ ಗಾಡಿ ಆ ಗಾಡಿಗೆ ಒಂಜಿ ಪಲಾಯಿ ಬಾಡು ಅಟ್ಟೋಲಿಗೆ ಆಯ್ತಾ ಸುತ್ತಲ ಈ ಇಂದದ ಕೈ ಕಟ್ಟುನೆ ಒಂಜಿ ಗೂಡುದ ಲೆಕ್ಕ ಆಯ್ತು ಎಲ್ಲೆಲ್ಲಿ ಪಿಲಿಕು ಆ ಗೂಡ್ದಲ್ಲ ಇಪ್ಪ ಬಕ್ಕ ಮಲ್ಲ ಪಿಲಿಕುಲು ಪಿದೆ ಆಯ್ತು ಇದ್ರು ನೆಲ್ಲಿಪ್ಪ
ಬೊಕ್ಕ ಒರಿ ಐತ ಮಿತ್ತು ಉಂಟದ ಪಲಾಯಿಡೆ ಆಯ ಲಟ್ಟೆ ಬೀಜ ಒಂದು ಉಪ್ಪಿ ಲಟ್ಟೆ ಬೀಜ ಅವು ಹೋಗದ ಒಂದು ಅವೆ ಪಿಲಿತ ವೇಷ ಬಣ್ಣ ಅವು ಒಂಜಿ ಆಗ ತೇರ್ದು ಎದುರುಡೆ ಹೋಯ್ಪಿನಿ ಬೊಕ್ಕ ತೇರು ಒಯ್ಪುನಾನೆ ಒಂಜಿ ಅವಿನ ತೂಪಿನ ಮಲ್ಲ ಒಂಜಿ ಸಂಭ್ರಮ ಮಲ್ಲ ಪೊರ್ಲು ಅವು ಒಂಜಿ ಆಜಿ ಗಂಟೆ ನಮ್ಮನ್ನ ಕತ್ತಲೆ ಆಪಿನ ಪೊರ್ತಾವು ಹೆಚ್ಚ ಪೊರ್ತಿ ಜನಕ್ಲೆ ಕಾಪೇರ್ಲೆಜ್ಜಿ ಪೊರ್ಲುಡು ತೂದ ಒಂಜಿ 7 ಗಂಟೆನಾಗ ತೇರು ಒಯ್ತದ ಆಪುಂಡು ಇಡೆ 7 ಗಂಟೆ ಅವಂದಿತ್ತು ಅಂಚ ಮಸ್ತ್ ನಮನದ ವೇಷ ಮತ್ತು ಅಪಗ ಈ ಇತ್ತದ ಲೆಕ್ಕ ಇಂದೇಕು ತಿರ್ಗರೆ ಬಂದು ಜನಗಳು ಆ ತೇರು ವೈಪ್ನ ಪೊರ್ತುದಗಳು ಓಳಿತ್ತನಲ್ಲ ದೇವಸ್ಥಾನದಲ್ಲಿ ಬರಂತೇನಗಳು ವಾವೇಷದಕುಲ್ಲ ಪ್ರತಿಯೊಂದು ವೇಷ ಬತ್ತದ ಆ ದೇವರನ್ನ ಎದುರು ಹೋಗ್ತೇನಕು ದೇವನಾಕುಲ ಆ ಪರಕೆ ಪಾಡ್ದಿನ ಹತ್ರ ಆ ಪರಕೆ ಸಂದೋಡ ಅಂದ ಆ ದೇವರನ್ನ ಎದುರು ಹಾಕುಲ್ಲಾರ ಓಡು ಬಂದು ಆ ಕೇರಿಗೆ ಜಲಕ ಅಪ್ಪಗ ಇತ್ತದ ಲೆಕ್ಕ ಮಲ್ಲ ಇಡೀ ಊರಿಡಿಕ್ಕನ್ನು ಮೆರವಣಿಗೆ ಮತ್ತೆ ಇತ್ತನ ಊರಿಡಿಕ್ಕೆ ಮೆರವಣಿಗೆ ಬಂದಾಗ ಜನಸಂಖ್ಯೆ ಸಾಧಾರಣ ಸೇರೊಂದಿತ್ತು ಇತ್ತದ ತತ್ತುಡಲ್ಲ ಅಪ್ಪ ಜನ ಸೇರು ದಮನಾಗ ಅವನ್ಜಿ ಮಾರನೇ ಪಂಪಿನ ಮಲ್ಲ ಸಂಭ್ರಮ ಈ 9 ದಿನ ಉಂಡದ ಅವನ್ ಬಾರಿ ಒಂಜಿ ಉಲ್ಲಾಸದ ದಿನ ಪ್ರತಿ ಮಾತೆಗಳೊಂಜಿ ಉಲ್ಲಾಸ ಒಂಜಿ ತನ್ನಾತಿ ಒಂಜಿ ಉತ್ಸಾಹ ಬರ್ಪಿನ ಪೊರ್ತಾವು ಆ ದೇವಿನ ನಿಜವಾದ ಅಂಶ ನಿಜವಾದ ಆ ಪೊಂಜೋಲಿನ ಮೀಟ್ಲ ಬರ್ಪುಣ ಪಂಪಿನ ಲೆಕ್ಕೊಡು ಪೊಂಜೋಲ ಆತ ಒಂಜಿ ಉಲ್ಲಾಸ ಹೊಡಿತೀರಿ ಒಂಜಿ ದೇವಸ್ಥಾನ ಹೋಗ್ತೀನಿ ಪ್ರತಿ 9 ದಿನ ಬೇತೆ ಬೇತೆ ದೇವಸ್ಥಾನ ಹೋಗ್ತೀನಿ ಹಣ್ಣುಗಾಯಿ ಮಲ್ಪವನಿ ಪೂಜಾ ಮಲ್ಪವನಿ ದೇವರ ಅಡ್ಡ ಬೋರ್ನು ಅನ್ನ ಬಂದಿದ್ದೆ ಆ ಪಂಜೋಲೆಗೆ ಬಾರಿ ವಿಶೇಷತೆ ಅವು ನವರಾತ್ರಿ ದುರ್ಗೆ ದೇವಿನ ಆರಾಧನೆ ಮನ್ಪುನಿ ಭಗವತಿ ಆರಾಧನೆ ಎಂದು ಮಾತ ಉಂಟು ಚಂದ್ರಸಣ್ಣ ದಾದವನ್ಪರ್ ಒಂದು ಈ ನವರಾತ್ರಿ ಆರಾಧನೆ ಬಣ್ಣವ ಭಾರಿ ಪಿರಾಕದ ಭಾರಿ ಪಿರಾಕದ ಇತಿಹಾಸ ಉಂಟಾಗಿ ನಮ್ಮ ಪ್ರಾಚೀನ ಸಂಸ್ಕೃತಿ ನಮ್ಮ ದೇಶೋಡು ಒಂದು ಬಣ್ಣಗ ಹರಪ್ಪ ಮೊಹಂಜದ ಸಂಸ್ಕೃತಿ ಈ ಹರಪ್ಪ ಸಂಸ್ಕೃತಿ ಇಲ್ಲ ಈ ನವರಾತ್ರಿದ ಉಲ್ಲೇಖ ಉಂಡು ಒಂದು ವಿದ್ವಾಂಸರು ಬಂದ್ಪೇರು ಸಂಶೋಧಕರು ಆತ್ ಪಿರಾಕದ ಬೊಕ ಈ ಪೌರಾಣಿಕ ಹಿನ್ನೆಲ್ಲ ಕೆಲವು ಕೊಡ್ತೀವಿ ಪೌರಾಣಿಕ ಆಧಾರ ಕೆಲವು ಉಂಡು ರಾಮಾಯಣದ ಮತ್ತು ಎಡ ರಾವಣನ ಕೆರಿಯರ ಕೆರುಪುನಿಡ್ದು ದುಂಬು ದುರ್ಗೆನ ಆರಾಧನೆ ಮಾಡ್ತದೆ ಐದು ಪಕ್ಕ ರಾವಣಡ ಲಡೈಗೆ ಬೈನಿಗೆ ಅಂಚಾದ ಆ ದುರ್ಗೆನ ಅನುಗ್ರಹ ಹಿಡ್ದು ರಾವಣನ ಕೆರಿಯರ ಆಂಡು ಮನ್ಪುಣಂಜಿ ಉಲ್ಲೇಖ ಪುರಾಣ ನಂಗೆ ತಿಳ್ಕೊಂಡು ರಾಮಾಯಣದ ಈ ನವರಾತ್ರಿದ ಪಕ್ಕ ಬರ್ಪುಣಂಜಿನ ವಿಜಯದಶಮಿ ಐತ ವಿಚಾರ ಬಂದಾಗಲ್ಲ ನಮ್ಮ ಇನ್ನು ಮಹಾಭಾರತದ ಐಟ್ ನಮ್ಮ ಅರ್ಜುನನ ಒಂಜಿ ಉಲ್ಲೇಖ ಬರ್ಪುಂಡು ಐಟ್ ಕತೆ ಒಂಜಿ ಉಲ್ಲೇಖ ಬರ್ಪುಂಡು ಉತ್ತರ ಗೋಗ್ರಹಣ ಆಪುಂಡು ಪಾಂಡವರನ ಅಮಕನ ಅಂಬ್ಯಾನ ವಿರಾಟನ ಗೌಲೇನು ಪೂರ ಕೌರವರೇ ಕಂಡುಕೊಂಡು ಅಪ್ಪಾಗ ಅರ್ಜುನೇ ದುರ್ಗೆನ ಆರಾಧನೆ ಮಾಡ್ತದೆ ಆ ದುರ್ಗೆನ ಅನುಗ್ರಹದ ತಂದು ಕೌರವರ ಲಡಾಯಿ ಮನ್ಪೇರ ಕೊಯ್ನಿಗೆ ಅಂಚದ ಆ ದುರ್ಗೆನ ಅನುಗ್ರಹಡ ಕೌರವನ ಸೋಪಾಯರ ಆಂಡು ಮನ್ಪುಂಡು ಉಲ್ಲೇಖ ಉಂಡು ಮಹಾಭಾರತ ಬೊಕ್ಕ ಆಯುಧ ಪೂಜೆದ ಒಂಜಿ ಹಿನ್ನೆಲೆ ಆಯುಧ ಪೂಜೆದ ಅಜ್ಞಾತವಾಸ ನೆಟ್ಟು ವಿರಾಟನ ಅರಮನೆ ಪೋಣಗ ಅಕ್ಕಳನ್ನ ಈ ಆಯುಧಲೇನು ಪೂರ ಬನ್ನಿ ಮರ ಶಮಿ ಮರ ಶೈಕ್ ಕಟ್ಟದು ಅಕ್ಕಳು ಪೋಪುನು ಅಕ್ಕಳು ಕೈ ಮುಗಿದು ಇಂಕ್ಳು ಯಾಪ ಬಣ್ಣಗ ಕೈ ಕೇಂಡಿ ಕೊಡ್ಲೆ ಇದೇನು ಕೊರಡು ಬಣ್ಣ ಪಣ್ಪುನ ನೆಟ್ಟು ಅಕ್ಕಳು ಕಟ್ಟದು ಪೋಪುನು ಅಪ್ಪಾಗ ಉತ್ತರನ ಒಂಜಿ ಪ್ರಸಂಗ ಅವಳು ಬಂದಾಗ ಅಕ್ಕಳಿಗೆ ಆಯುಧ ಬೋರ್ಡ್ ಹಾಕೊಂಡು ಲಡೈ ಬಾಯರೆ ಅಪ್ಪಾಗ ಅಕ್ಕಳು ಅಡೆ ಬತ್ತದು ಐಕ್ ಆ ಬನ್ನಿ ಮರಕ್ಕೆ ಪೂಜೆ ಮಾಡ್ತದೆ ಐಟ ನಟ್ಟೊಂಡೇರಿಗೆ ಆಯುಧನ ಇಂಕ್ಲೆ ಬೋರ್ಡ್ ಇಂಕ್ಲೆ ಕುರ್ಲೆ ಬಂಡದು ಅಂಚಿನ ಆ ದಿನಾನಿತ ಆಯುಧ ಪೂಜೆ ಆಯುಧ ಪೂಜೆಗಳ ಸಂಪ್ರದಾಯ ಬೊಕ್ಕ ಈ ದುರ್ಗೆಲ ಅಂಚನೆ ದಿನ ನಮನೆದ ದುಷ್ಟೇರ ನಿಗ್ರಹ ಮಾಡ್ತಾನೆ ಅಂಚಿನ ಒಂಜಿ ಸಂದರ್ಭವು ಅಂಚ ದುಷ್ಟೇರ ನಿಗ್ರಹ ಮಾಡ್ತದೆ 10ನೇ ದಿನ ವಿಜಯದಶಮಿ ಆ ಗೆಂದಿನೇನು ಆಚರಣೆ ಮಾಡ್ಕೊಂಡಂಜಿ ವಿಜಯದಶಮಿ ಆ ಕೆರ್ನ ಆಯುಧಗಳು ಪೂರ ಆಯುಧಗಳಿಗೆ ಪೂರ ವಿಜಯದಶಮಿ ದಾನಿ ಒಂಜಿ ಪೂಜೆ ಪೂಜೆ ಮಾಡ್ಕೊಂಡ ಆ ಹಿನ್ನೆಲೆಲ ನಾವು ಈ ಆಯುಧ ಮತ್ತೆ ಇತ್ತಂದ್ರೆ ಇಂಕ್ಲೆ ಗೆಲ್ಪೆರಲ್ಲ ಅಂಡ್ ಆಯುಧಗಳ ಒಂಜಿ ಗೌರವ ಕೊರ್ಪುನ ಗೌರವ ಪಕ್ಕ ಇತ್ತ ಮಾತ್ರ ನಮ್ಮ ಇತ್ತ ಗಾಡಿಲೆಗ್ ನಮ್ಮ ಯಾಪಲ ಬೆನ್ಪುಣ ಕರ್ಬ ಸೊತ್ತುಲೆಗ್ ಪಂಡ ಐಕ್ಲೊಂಜಿ ಕೊರ್ಪುನ ಗೌರವ ಪಂಡ ಹಿಡ್ದಾದ ನಮ್ಮ ಬಂಜದ ಬಡಿ ಸಾಗುನು ಪನ್ಪುನ ದೃಷ್ಟಿಡ್ ಐಕ್ಲ ವರ್ಷ ಒಂಜಿ ಕೊರ್ಪುನ ಗೌರವ ಮರ್ಯಾದೆ ದಿನ ಏನಂತೆ ಪೊರ್ಲು ಮಾತ ಮಂತದ ಐಕಲಂತ ವಿಶ್ರಾಂತಿ ತೆಕ್ಕುಲೆಕ್ಕ ಇತ್ತದ ಭಾಷೆ ಮಾಡ್ಕೊಂಡು ಸರ್ವಿಸ್ ಏನ್ ಮಾತಂಜಿ ಪೊರ್ಲು ಬಂತದ ನಾನು ಅಪ್ಪಗ ಕಾಲೋಡು ಸೊತ್ತು ಜನ ಐಕ ಆಯುಧ ಪೂಜೆ ಒಂಜಿ ದಿನ ಇನ್ನು ಪೂರ ದೇಕದು
ಪತ್ತದ ಮಾತು ಐಕೊಂಜಿ ನಿರ್ಮಲ ಮಂತದೆ ಒಂಜಿ ಗೌರವ ಕೊರಿಪಿನ ಸಂಪ್ರದಾಯ ಅತ್ತೆ ಅಂತ ಆಯುಧ ಪೂಜೆ ಇತ್ತದ ಹೊರತುಗು ಆಯುಧ ಪೂಜೆ ಒಂಜಿ ಭಾರಿ ಮಲ್ಲ ಒಂಜಿ ಗೌಜದೊಂಜಿ ಗೌಜದ ಪೂಜೆ ಅತ್ತೆ ಇತ್ತೆ ವಾಹನ ನಮ್ಮ ಪಂಡಿ ಬೊಕ್ಕ ಇತ್ತೆ ಊರಿಡಿಕ್ಕ ಮಾತ ಇಲ್ಲ ನಡ್ಲೈತೆ ಅಂಜಿ ವಾಹನ ಬೊಕ್ಕ ಬಸ್ ಇಂಚಿನ ಮಾತ ಪುನಃ ಆತರ ನಮಕ್ ಆಯುಧ ಪೂಜೆದಾನೆ ಇಡೀ ಒಂಜಿ ಮಾರನೇ ಮೀದ ಅಂದಿಟ್ಟು ಇಡೀ ಮಾರ್ಗಡ್ ಊರುಡು ಮಾತೊಂಜಿ ಗೌಜಿದ ಒಂಜಿ ಸಂಭ್ರಮ ತೋಜಿನ ಈ ಗ್ಯಾರೇಜ್ ದಕ್ಲೆ ಬರ ಭಾರಿ ಸಂಭ್ರಮ ಅಂತ ಗ್ಯಾರೇಜ್ ದಕ್ಲೆಗೆ ವರ್ಕ್ಶಾಪ್ ದಕ್ಲೆಗೆ ಮಾತ ವರ್ಷದ ಒಂಜಿ ಮಲ್ಲ ಒಂಜಿ ಪರ್ವ ಬಂಡ ಆಯುಧ ಪೂಜೆ ಇರ್ ಪನ್ಪುಲ ಕೈ ಪಣ್ಲೆಕ್ಕನೆ ಪಂಡ ಅಕಲ್ ಮಾತ ಒಂಜಿ ಭಾರಿ ಶ್ರಮಟ್ ಪರಿಶ್ರಮ ಪಡೊಂದು ಸುತ್ತಲೇಡು ಗಲಸೊಂದು ಬೆನ್ಪೊನಾಕ್ಲಿ ಆಗ ಐಕು 6 ವರ್ಷಡ್ ಒಂಜಿ ಕೊಂಚ ಪೊರ್ಲದ ವಿರಾಮ ಬೊಕ ಇಡೀ ಅಪ್ಪಗಲ ವರ್ಕ್ಶಾಪ್ಲ ಆ ಗ್ಯಾರೇಜ್ ಎಲ್ಲ ಪೂರಂಜಿ ಕ್ಲೀನ್ ಆಪುಂಡು ಆಯ್ತು ಒಟ್ಟು ನನ್ನ ಏನೆಪುಡು ಕ್ಲೀನ್ ಆಪುಂಡು ನಿರ್ಮಲ ಆಪುಂಡು ಎಡ್ಡೆದ ನೆನಕ್ಲು ಇತ್ತಂದ್ರೆ ಅಕ್ಲಿಗೆ ಗೊತ್ತಾಯ್ತದ ಬೊಕ ಒಂತೆ ಕಾಸು ಅಂತೆ ಕೊರ್ದು ಅಕ್ಲೆ ಒಂಜಿ ಪುರ್ಲೋಡ ಮನಾದಿಗೆ ಮನ್ಪುನ ಜೆತ್ತನ ಬೇಲದ ಕಲೆಗೆ ಮಾತ ಬೊಕ ಈ ನವರಾತ್ರಿ ಮನ್ಪು ನಾವು ನಮ್ಮ ಹಿಂದೂ ಸಂಪ್ರದಾಯ ಪ್ರಕಾರ 18 ಪುರಾಣಗಳು ಉಂಟು. ಆ 18 ಪುರಾಣಡು ಮಾರ್ಕಾಂಡೇಯ ಪುರಾಣಡು ದೇವಿ ಮಹಾತ್ಮೆ ಒಂಜಿ ಭಾಗ ಬರ್ಕೊಂಡು ಐಟ್ ಈ ನವರಾತ್ರಿದ ಉಲ್ಲೇಖ ಉಂಡು. ದೇವಿ ಭಾಗವತ ಬಂದಾಗ ಐಟಿ ಮಹಿಷಾಸುರನ ದುಪ್ಪು ಬೊಕ್ಕ ಶುಂಭಾನಿ ಶುಂಭೇರಿನಿ ಚಂಡಮುಂಡೇರಿನಿ ಧೂಮ್ರಾಕ್ಷನಿ ಅಂಚ ಒಂಜೊಂಜಿ ದಿನ ಈ ದೇವಿ ಒಂಜೊಂಜಿ ಅವತಾರಡು ಒಂಜೊಂಜಿ ರಕ್ಕಸನ ಕೆರಿಪಿನಿ ರಾತ್ರಿ ಅಂಚ ವರ್ಂಬ ರಾತ್ರಿ ನವರಾತ್ರಿ ವರ್ಂಬ ರಾತ್ರಿ ಆ ದೇವಿ ವರ್ಂಬ ಅವತಾರಡು ಬರ್ತದ ಆ ರಾಕ್ಷಸ ಕೆರ್ನ ನೆನಪುಗಾದೆ ಇನ್ನು ನಮ್ಮ ಮಾರನೇ ಮೀನು ಆಚರಣೆ ನವರಾತ್ರಿ ಈ ವರ್ಂಬ ದಿನ ವರ್ಂಬ ದೇವಿನ ರೂಪಗಳಿಗೆ ಆರಾಧನೆ ಉಂಟು. ಸುಲ್ತಾನಿ ಶೈಲಪುತ್ರಿ ಆ ಒಂಜಿ ಪುದಾಡ ಆರಾಧನೆ ಮಾಡ್ತಾರೆ. 2ನೇ ದಿನ ಬ್ರಹ್ಮಚಾರಿಣಿ ಆ ಪುದಾಡ ಆರಾಧನೆ ಉಂಡು. ಮಾತೆಗಳ ಹಿನ್ನೆಲೆ ಉಂಟು, ಕಥೆಗಳುಂಡು. ಮತ್ತು 3ನೇ ದಿನ ಚಂದ್ರಘಂಟ ಅಂದು ಈ ಮೂಜಿ ದಿನ ಆರಾಧನೆ ದುರ್ಗೆ ತಂದೂರಿನ ಆರಾಧನೆ. ಈ ಮೂಜಿ 5 ಪಕ್ಕದ ಮೂಜಿ ದಿನ 4ನೇ ದಿನ ಕೂಷ್ಮಾಂಡ ಆ ದೇವಿಗೆ, 5 ಪಕ್ಕ ಸ್ಕಂದ ಮಾತ ಅಂದು ಆ ದೇವಿಗೆ, 5 ಪಕ್ಕ ಕಾತ್ಯಾಯಿನಿ 6ನೇ ದಿನ. ಈ ಮೂಜಿ ಒಂದು ಮಹಾಲಕ್ಷ್ಮಿ ಸಂಬಂಧಪಟ್ಟ ಆರಾಧನೆ. 5 ಪಕ್ಕದ ಸರಸ್ವತಿಗೆ ಸಂಬಂಧಪಟ್ಟ ಆರಾಧನೆ, ಕಾಳರಾತ್ರಿ ಬೊಕ್ಕ ಮಹಾದುರ್ಗೆ ಬೊಕ್ಕ ವರ್ಮನೆ ದಿನ ಸಿದ್ಧಿರಾತ್ರಿ. ಈ ಮೂಜಿ ರೂಪಲೇಗಿ ಒಂದು ಮೂಜಿ ಸರಸ್ವತಿ ತಂದುನಂಚಿನ ಆರಾಧನೆ. ಅಂಚಾದ ನಮ್ಮ ಈ ವರ್ಮನೆ ದಿನ ಈ ಶಾರದಾ ಪೂಜೆ ಇದು ಜೋಕ್ಲೆದಲ್ಲ ಬರವು ಕಲ್ಪ ಒಂದಂಡ ಆನಿ ಬಾರಿ ವಿಶೇಷ ಸರಸ್ವತಿ ಮೂಲ ನಕ್ಷತ್ರಡು ಸರಸ್ವತಿ ಪ್ರತಿಷ್ಠೆ ಮಾಡ್ಕೊಂಡು ಮೂಲ ನಕ್ಷತ್ರದ ಆಂಜನೇಯ ಪೂಜೆದಾನಿ ಮೂಲ ನಕ್ಷತ್ರ ಬರ್ಕೊಂಡು ಆನಿ ಸರಸ್ವತಿ ಪ್ರತಿಷ್ಠೆ ಮಲ್ತಂಡ ಪಕ್ಕ 4 ದಿನವೇ ಸರಸ್ವತಿ ಪೂಜೆ ಆದ 10ನೇ ದಿನ ಸರಸ್ವತಿ ವಿಸರ್ಜನೆ ಮಾಡ್ಕೊಂಡು ಸರಸಮ್ಮನ ಮಾಡ್ಕೊಂಡು ಕ್ರಮ ನಡತೊಂದುಂಡು. ಒಂದು ಚಂದ್ರಸಣ್ಣ ಈ ಶಾಲೆ ಇಡ್ಲ ಈ ಒಂಜಿ ಶಾರದಾ ಪೂಜೆ ಮನ್ಪುನ ಕ್ರಮ ಪೂರ ಬೇತೆ ಬೇತೆ ಕಾರಣ ಅದು ಉಂಟು ಗೊತ್ತುಂಡು. ನಿಜವಾದ ಎಡ್ಡೆ ಒಂಜಿ ಆಚರಣೆ ಶಾಲೆ ನಿಜವಾದ ಮಾತಾ ಧರ್ಮದಕ್ಳು ಇತ್ತು ನಾನ್ಲ ಐಟ್ ಎಂಕ್ಲೈಕ್ ಬರ್ಪುಜ ಮನ್ಪುನ ಅಂಚಿನ ಭೇದ ಇಜ್ಜಾಂಡು ದುಂಬದ ಕಾಲ ಇಜ್ಜಾಂಡು ಒಟ್ಟಿಗೆ ಸೇರಿದು ಮಾತೆರ್ಲ ಮನ್ತು ಅಂತೇರಿ ಅವು ಹಿಂದುಳಾವಡು ಕ್ರೈಸ್ತರವಡು ಮುಸ್ಲಿಮರವಡು ಮಾತೆರ್ಲ ಅವಂಡ ಅಂಚಿನ ಭೇದ ಇಜ್ಜಾಂಡು ಇತ್ತೆ ಅವೇ ಒಂದೇ ಎಲ್ಲಿ ಮನಸ್ಸು ಮನ್ಪೇರತಿ ಅಂಚಿನ ಇಂಚಿನ ಆಚರಣೆ ಎಡ್ಡೆ ಆಚರಣೆ ಪೂರ ಉಂಟು ಗೊತ್ತು. ಪುರ ಶಾಲೆಯಲ್ಲಿ ವಾರ ಭಜನೆ ಕೂಡ ಇತ್ತಂಡು. ಭಜನೆ ಪನ್ಪುನ ಇತ್ತಲ ಪನ್ಪೇರು ಒಂಜಿ ಮನಸ್ಸಿಗೆ ಕಾನ್ಸಂಟ್ರೇಷನ್ ಬರೋಡೊಂದಂಡ ಏಕಾಗ್ರತೆ ಅಂತ ಪನ್ಪಾತ ಭಜನೆ ಒಂಜಿ ಎಡ್ಡೆ ಒಂಜಿ ಒಂದು ಐಟ್ ಒಂಜಿ ವಿಧಾನ ಅಂತ ಅವೆ ಶಾಲೆದ ಈ ಒಂಜಿ ಶಾರದಾ ಪೂಜೆ ತುಂಬದ ಕಾಲಡ ಜೋಕುಲೆಗಲ ಒಂಜಿ ಬಾರಿ ಒಂಜಿ ಇರ್ಪನ್ಲೆಕ್ಕನೆ ಮಾತಾ ಸಮುದಾಯದ ಹಾಕಲ್ಲ ಮತ್ತೆ ಊರದ ಒಂಜಿ ಶಾಲೆ ಅಂದ್ ಪಂಡ ಸರಕಾರಿ ಶಾಲೆ ಎಪ್ಪು ಖಾಸಗಿ ಶಾಲೆ ಎಪ್ಪು ಇಟ್ಟು ಮಾತ ಸಮುದಾಯದಾಕಲ್ಲ ಒಪ್ಪುವೇರಿ ಅತ್ತೆ ಅಪ್ಪ ಒಂಜಿ ಶಾರದಾ ಪೂಜೆ ಮನ್ಪುನಾಗಲ್ಲ ಅವು ಈ ಶಾಲೆದ ವಾರ್ಷಿಕೋತ್ಸವ ಎಂಚ ಮನ್ಪೇರು ಅವೇ ರೀತಿ ರಂಜಿ ಮಾತೆರ್ಲ ಬತ್ತ ಸೇರುಂತೇವೆ. ವಿದ್ಯೆದ ಅಧಿಪತಿ ಶಾರದೆ ವಿದ್ಯೆ ಮಾತ್ರ ಹೇಳಬಹುದು. ಐಟಿ ಜಾತಿ ಇಜ್ಜಿ ವಿದ್ಯೆಗೆ ಇಂಚಿನ ಜಾತಿದಾಯ ಮಾತ್ರ ವಿದ್ಯೆ ಕಲ್ಪರೆ ಬುಕ್ಕಿನ ಜಾತಿಯ ಕಲ್ಪರೆ ಇಜ್ಜಿ ಮುಂದಾಲ ವೇದ ಇಜ್ಜಿ ಅಪ್ಪ ಸರಸ್ವತಿ ಮಾತ್ರ ಹೇಳಬಹುದು, ಶಾರದೆ ಮಾತ್ರ ಹೇಳಬಹುದು. ಐಟಿ ಜಾತಿ ಭೇದ ದಾಲ ತೂಗಿನ ಪ್ರಶ್ನೆ ಇಜ್ಜಿ ಅಲ್ಪ ಇತ್ತ ಪುರ ಊರುಲೇಡು ಸಾರ್ವಜನಿಕ ಶಾರದೋತ್ಸವ ಆವೊಂದುಂಡು ಬಾರಿ ಗೌಜಿಡ್ ಸಾಧಾರಣ ಆಯ್ತು ವಾ ಒಂಜಿ ಕಾಲಘಟ್ಟದ ಈ ಶಾರದನ ಸಾರ್ವಜನಿಕ ಆರಾಧನೆ ಇಂಚ ಶುರುವಾದ ಒಂದು
ಐತೆ ನವದುರ್ಗೇರನ್ನು ನಮ್ಮ ಐತೆ ಇಂಚಪ್ಪ ನಮ್ಮ ಕುದ್ರೋಳಿದ ದೇವಸ್ಥಾನದ ಮಾತಾ ನವದುರ್ಗೇರನ್ನ ಪ್ರತಿಷ್ಠಾಪನೆ ಮಂತದ್ದು ಆರಾಧನೆ ಮನ್ಪರೇನು ನಮ್ಮ ತೂಪ ಬೇತೆ ಒಲ್ಪಲ ಆತ ಮಲ್ಲ ಮಟ್ಟಡ್ ನವದುರ್ಗೇರೇನು ಆರಾಧನೆ ಮನ್ಪರೆ ಆಯಾ ದೇವಸ್ಥಾನದ ದೇವಿ ದುರ್ಗೇನ ಆರಾಧನೆ ಮನ್ಪರ ನಮ್ಮ ಮಂಗಳೂರು ದಸರಂದೇ ಬಾರಿ ಉಪದಾರ ಉಂಡು ಮಂಗಳೂರು ಮೈಸೂರು ದಸರಾದ ಒಕ್ಕೈತೆ ಕುಳ್ಳ ದಸರಂದಿ ಎರಡನೇದ ಅಂಚ ಬಾರಿ ಉಪದಾರ ಉಂಡು ಬಾರಿ ಮಲ್ಲ ಉಪದಾರ ಉಂಡಕ್ಕೆ ಒಂಜಿ ಮಂಗಳೂರು ದಸರಾ ಏನು ಸುರು ಮನ್ಪರೆ ಜನಾರ್ದನ ಪೂಜಾರ್ಲ ಬಾರಿ ಮಲ್ಲ ಒಂಜಿ ಬಾರಿ ಯಾರನ್ನ ಆಸಕ್ತಿ ಇರೋದಾದ ದುಂಬಿತ್ತಿನ ವೆಂಕಟರಮಣದ ಶಾರದೆ ಮಲ್ಲ ಬುಧಾರ್ದ ಅತ್ತೆ ವೆಂಕಟರಮಣ ದೇವಸ್ಥಾನದ ಶಾರದೆ ಪಕ್ಕ ಜಲಕ್ಕೂ ಬಾರಿ ಬಾರಿ ಮಲ್ಲ ಪುದಾರಿತ್ತು ಜಲಕ ಬಂಡ ವೆಂಕಟರಮಣ ದೇವಸ್ಥಾನದ ಜಲಕ ಅಂಚ ಅವಳೊಂಜಿ ಆ ಶಾರದೆಯನ್ನು ಕುಲ್ಲಾದು ಅವಳೊಂಜಿ ಆಜಿ ದಿನ ಶಾರದೆ ಪೂಜೆ ಮಾಡ್ತದೆ 11ನೇ ದಿನ ಶಾರದಂದು ವಿಸರ್ಜನೆ ಶಾರದ ವಿಸರ್ಜನೆ ಆಯ್ತಾ ಮೆರವಣಿಗೆ ಮತ್ತು ಅವು ಭಾರಿ ಜನ ಸೇರಂತಾನೆ ಈಗ ಬುಕ್ಕ ನಮ್ಮತ್ತೆ ಗಣಪತಿ ಇಂಚ ಸಾರ್ವಜನಿಕವಾದ ಭಾರಿ ವ್ಯಾಪಕವಾದ ನಡಪ ಅಣ್ಣ ಶಾರದೆ ಎಲ್ಲ ಒಂಜಾತ ಊರುಡು ಮತ್ತ ಅಲ್ಪ ಅಲ್ಪ ಭಜನಾ ಮಂದಿರದಾಕಲು ಜನ ಶಾರದಾ ಮಂದಿರದಾಕಲು ಮತ್ತ ಪ್ರತಿಷ್ಠಾಪನೆ ಮಂತದ್ದು ಒಂಜಿ ದಿನತ 2 ದಿನತ ಅತ್ತೆ ಮೂಜಿ ದಿನತ ಜನ ಮಾತ ಒಂಜಿ ಆಚರಣೆ ಅವು ಯಾನು ತಿಮ್ಮಪ್ಪಣ್ಣಕ್ಕೆ ಎಣ್ಣೆ ಭಾರಿ ದುಂಬುಡದೆ ಅಂಚಿತ್ತನೊಂಜಿ ಕ್ರಮ ಇತ್ತನ ದೇವಸ್ಥಾನ ಬಿಡುದು ಎಂಚಿನ ಒಳ್ಳ ಊರದ ಒಂಜಿ ಮಂದಿರದಾಕಲು ಸಂಘ ಸಂಸ್ಥೆದಾಕಲು ಇಜ್ಜಾಣತೆ ಈ ಶಾರದೆ ಕುಲ್ಲವನ ಕ್ರಮ ದುಂಬುಡಿಜ್ಜನ್ ಇಲ್ಲಾಡಿತ್ತನು ಕೆಲವು ಇಲ್ಲಿ ಪತ್ತದಿ ಅವಳ ಕೆಲವು ತುಳು ಇರುತ್ತೆ ಈ ವೈದಿಕ ಆಚರಣೆ ಆಚರಣೆ ಮಲ್ಪೇರ ಆಕಳು ಶಾರದೆ ಇಲ್ಲಾಡ್ಕೊಳ್ಳ ಒಂದಿತ್ತೇರು ಗಣಪತಿನ ಕುಲ್ಲ ಇಲ್ಲಕನೆ ಇಲ್ಲಾಡು ಜಿಲ್ಲೆ ಮೂರ್ತಿ ಮನ್ನದ ಮೂರ್ತಿ ಕಾಂತದೆ ಪೂಜೆ ಮಾಡ್ತದೆ ಆಕಳ ಏನು ಜಲಸ್ತಂಭನ ಮಲ್ತಂತೆ ವಿಸರ್ಜನೆ ಮಲ್ಲ ಮೆರವಣಿಗೆ ದಾಲ ಅಥವಾ ಸಾರ್ವಜನಿಕವಾದ ಕುಲ್ಲವನ ಕ್ರಮ ಇಜ್ಜಾನ ಸಾಧಾರಣ ಜನ ಲೆಕ್ಕೊಡು 20-25 ವರ್ಷದ 25 ವರ್ಷ ಇತಿಹಾಸ ಉಪ್ಪಡೈಕ್ ನಮ್ಮ ಉತ್ತರ ಭಾರತ ಪಂಡ ಅವಳು ಈ ನವರಾತ್ರಿದೊಟ್ಟಿಗೆ ರಾಮಗಳ ಒಂಜಿ ಆರಾಧನೆ ಆಪುಂಡು ಅಂದ ಅವಳಿಗೆ ರಾಮಲೀಲ ಆಪುಂಡು ರಾಮಲೀಲ ಐಟ್ ಆಕೇರಿದಾನಿ ರಾವಣನ್ ಕುಂಭಕರ್ಣನ ಮಲ್ಲ ಒಂದು ಮಂತದ್ದು ಸ್ವಲ್ಪ ಮಂತದ್ದು ನೈಟ್ ಗೊತ್ತಾವು ನಂಚಿನ ರಾಮದಹನ ಒಂಜಿ ಪುರ ಮನ್ಪೇರು ಏಕಟ್ಟೆ ರಾಮನ ಆರಾಧನೆ ಅಕ್ಕ ದಕ್ಷಿಣ ಭಾರತ ಬತ್ತಂಡ ಅಂಚಿ ಮೂಲು ನಮ್ಮ ದಕ್ಷಿಣ ಭಾಗಡು ಕರ್ನಾಟಕಡು ಹಿಜ್ಜಿ ಮೂಲು ಬೆಂಗಳೂರು ಅಂಚಿ ಬೇರೆ ಉತ್ತರ ಪೋಂಡ ಉತ್ತರ ಕರ್ನಾಟಕ ಪುರ ಪೋಂಡ ನವರಾತ್ರಿ ಬೊಂಬೆ ಹಬ್ಬ ಅನ್ನೋ ಮನ್ಪೇರು ಅವ್ಳು ಪೂರ ಇಲ್ಲ ಈ ಬೊಂಬೆಲಿ ಏನಿದೆ ಇದು ಆರಾಧನೆ ಮನ್ಪುಂಡು ಅಂಚಿನ ಒಂಜಿ ಕಟ್ಟವು ನಮ್ಮ ಇಟ್ಟೆ ಮೂಲು ಇಜ್ಜವು ಅಂದ ಬಾರಿ ಒಂಜಿ ವಿಶೇಷ ಕುಡ್ಲಾಡ್ಲ ಕೆಲವರು ಮೈಸೂರು ಹಿಡಿದು ಬತ್ತದ ವಾಯನಾಕಲೆ ಕೆಲವು ಜನ ಒಂದು ಜನ ಇಲ್ಲ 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 ಬತ್ತದ ಏನು ಮನ್ಪು ಲೆಕ್ಕ ಉಂಟು ಇತ್ತೆ ಚಂದ್ರ ಸರ್ ಬೊಕ್ಕ ತಿಮ್ಮಪ್ಪಣ್ಣ ನಮ್ಮ ಬೇತೆ ನಮ್ಮ ತುಳುನಾಡದ ಆರಾಧನೆ ಆಚರಣೆದ ವಿಷಯ ಮಾತ ಬಂದಾಗ ನಮ್ಮ ದುಂಬುಲ ಅಂದಿನ ಪಾತಿರದ ಚೌತಿ ದಪ್ಪು ಅಷ್ಟಮಿ ದಪ್ಪು ಅಯ್ನ ಮಾತ ಇಲ್ಲ ಪತ್ತದೊಂಜಿ ಆಚರಣೆ ಮನ್ಪುಣ ಒಪ್ಪುಡು ಅತೆ ಆಂಡ ನಮಕ್ ಈ ಒಂಜಿ ಮಾರ್ನೆಮಿದ ವಿಷಯನ ಅತ್ತಂಡ ಇದು ದಸರಾ ನವರಾತ್ರಿ ನೇನು ಇಲ್ಲ ಪತ್ತದ ಆಚರಣೆ ಮನ್ಪುಣ ಅಂಚಿತ್ತನ ಒಂಜಿ ಕ್ರಮ ಒಲ್ಪಲ ತೋಜ್ಜಿ ನಮಕ್ ಇಲ್ಲ ಪತ್ತದ ಆಚರಣೆ ನವರಾತ್ರಿಗೆ ಹೆಚ್ಚಾದ ದೇವಸ್ಥಾನ ನಮ್ಮ ಅಂದೇಕ್ ನಮ್ಮ ಈ ಅರಸು ದೈವಸ್ಥಾನ ಇತ್ತಂದ ಅಂತೆ ಆ ದೇವಸ್ಥಾನ ಇಡೀ ಮಾರ್ನೆಮಿ ಆಚರಣೆ ಮಲ್ಪೇರು ಪಕ್ಕ ಇಲ್ಲಾಡಿವಲ್ಲ ಕೆಲವು ಅರಸು ದೈವಲು ಈ ರಾಜನ ದೈವಲು ಬಂತು ಅಂಚಿನ ದೈವಲು ಇಲ್ಲಾಡಿತ್ತಂದಲ್ಲ ಈ ಮಾರ್ನೆ 9 ದಿನನು ಅಲ್ಪ ಆಚರಣೆ ಮಲ್ಪನ ಕ್ರಮ ಉಂಡು ಅಲ್ಪ ದಿನ ಅಲ್ಪ ಈ ಪೊರಿ ಬಜಿಲು ಬೊಂಡ ಪರಂದು ಈತೆನ ದೈವಲೆ ಒಂದು ಅರ್ಪಣೆ ಮಾಡ್ಬನಿ ಬಲಸದಾಗ ಅಲ್ಪ ಪೂ ಪಾಡ್ದು ಪೂಜೆ ಮಾಡ್ಬನಿ ಅವು ಈ 9 ದಿನ ನಡಪನ ಕ್ರಮ ಇತ್ತಲ ಉಂಡು ಅಂದ ದುಂಬುಡಿನ ಸಲ ಇತ್ತಲೆ ದೈವ ಇತ್ತನ ಕಾರಣ ದೈವದ ಮನೆ ಮಂಚ ಇತ್ತನ ಕಾರಣ ಅಂಡ ಪ್ರತಿಯೊಂದು ಇಲ್ಲ ಪತ್ತದ ನಮ್ಮತ್ತೆ ಒಂದು ಮಂಚ ಇತ್ತಿನ ಬಂಡ ಕೃಷಿಕರಾದಿತ್ಯರಂದ ಚೌತಿ ಮಂತೊಂತೇರು ಇಲ್ಲ ಬಾಕಲ್ದು ಬಲಸದು ಇಂಜಿನ ಮಾತ ಇತ್ತನತೆ ಅಂಡ ಮಾರನೇ ಮೀನು ಆ ಸ್ವರೂಪಡ್ ಪ್ರತಿಯೊಂದು ಇಲ್ಲ ಪತ್ತದ ಆಚರಣೆ ಮನ್ಪುಣ ಚಿತ್ತನ ಕ್ರಮ ದುಂಬಿಜ್ಜಾನು ನಮ್ಮಡಾತು ಇಲ್ಲು ಬತ್ತದೆ ಇಜ್ಜಾನೆ ಓಕೆ ಏನು ಮಾರನೇ ಬಿದ ಬಾಗ ಒಂದು ಒಂಜಿ ಇಲ್ಲದಿಂಜಾವನ ಕ್ರಮ ಒಂಜಿ ಉಂಡು ಇಲ್ಲದಿಂಜ ಲೈಕ್ ದಿನ ಗೇಣಿ ಎರಿಜ್ಜಿ ಮಾರನೇ ಬಿದ 10 ದಿನ ಉಟ್ಟು ಯಾಪಲ ಇಲ್ಲದಿಂಜಾವ ಲೈಕ್ 2 ದಿನ 10 ದಿನ ಅಲ್ಲ ಅಂಚ ಈ ದಿನ ಗೇಣಿ ಒಂದಿಜ್ಜಿ ಅತೆ ಇಲ್ಲದಿಂಜ ಎಂಚವ ಇಲ್ಲದಿಂಜಾವನ ಅವು ಇಲ್ಲದಿಂಜ ಬಂದಾಗ ಈ
ಹೆಚ್ಚಿನ ಕುಳು ಚೌತಿದಾನಿ ಜಿಂಜವೇರು ಚೌತಿ ಆ ಚೌತಿದಾನಿ ನಂಗೆ ಕೆಲವು ಸರ್ತಿ ಕುರಾಲು ಬುಲೆದು ಪೂಜಿ ಅಂತ ಐದಕ್ಕೆ ಅವೇನಂತ ನೋಂಪು ಕೊಂಚ 10 ದಿನ ಕರೀದಿ ಪಿರ ನೋಂಪು 16 ದಿನ ಆ ನೋಂಪು ದಾನಿ ಒಂದು ವೇಳೆ ಅರಿಯ ಮಲ್ಪೆ ಸಾಧ್ಯ ಇತ್ತಂದ ನೋಂಪು ದಾನಿ ಮಲ್ಪೆ ಐದಕ್ಕೆ ಅವಲ ಸಾಧ್ಯ ಕೆಲವು ಸರ್ತಿ ಬುಲೆವುಜಿ ಈ ಬರ್ಸ ಮಾತ ಇತ್ತಂದ ಕುರಾಲು ಬುಲೆದು ಅಂಚ ಈ ಮಾರನೇಂದಪ್ಪಗ ಸಾಧಾರಣ ಮಾತ ಕಂಡದ ಕುರಾಲು ಬುಲೆದಪ್ಪು ಬುಳೆದು ಅವೇನು ಹಾಕಲು ಬೇಪಾದು ಅರಿ ಮಲ್ತದು ಅಲ್ಪ ಪೊಸಾರಿ ಮಲ್ತೊಂತೀರ ಎರ್ತದು ಇಲ್ಲಡೆ ಆ ಪೊಸಾರಿನ ಹಾಕಲು ಈ ಬುದ್ಧರು ಈ ಮಾರನೆಯಿಂದ ಬರ್ತದೆ ಅಪ್ಪಗ ಅರಿಯ ತಿಕ್ಕೊಂದು ಪೊಸಾರಿಯ ತಿಕ್ಕೊಂದು ಅಂಚೆ ಈ ಬಾರ್ ತೊಲ್ತದ ಬಾಡೋಣ ಕ್ರಮ ಮಲ್ಪೊಡು ನಿಜ್ಜಿ ಅಂಚೆ ಈ ಅರಿನ ಕಂತದ್ದು ಈ ಹೊಸಾರಿ ಮುನ್ಪಿನ ಕ್ರಮ ಮಾಡ್ಬೇಕು ಹೊಸಾರಿನ ಈ ಮಸ್ತ್ ಬಗ್ಗೆ ಕಜ್ಜಿ ಮಾಡ್ಬೇಕು 10-11 ಬಗೆ ಐಕ್ ಒಂತೆ ಮಲ್ಲ ಇಲ್ಲದಕ್ಕೊಂಡು ಅಕ್ಕ ಒಕ್ಕೇಲ್ದಾಗ ಲೆಪ್ಪೇರು ಒಕ್ಕೇಲ್ದಾಗ ಎತ್ತದೆ ಪಕ್ಕ ನೆರೆಗಾರದಾಗ ಮಾತಲ್ಲಿ ಎತ್ತದೆ ಪಕ್ಕ ಕಂಡೋಗಿ ಏರ್ ಮತ್ತೆ ಬೇಲೆ ಬರ್ಪೇರು ಅಕ್ಕಲಿನ ಮಾತಲ್ಲಿ ಎತ್ತದೆ ಮಲ್ಲ ಗೌಜಿದಂಜಿ ಮುದ್ದೋರ ಬಣ್ಣ ಬಾರಿ ಸಂಭ್ರಮ ಈ ನವರಾತ್ರಿದ ಪಣ್ಣ ಈ ವರ್ಮ ದಿನಟ್ಟು ಆ ದಿನ ತಿಕ್ಕೊಂಡು ಆನಿ ಆಕಲಿ ಅನುಕೂಲ ಆಪಿನ ಚಂದ್ರಸರ್ ಪಣ್ಲೆಕ್ಕನೆ ಪ್ರತ್ಯೇಕ ದಿನ ಅಂತ 10 ದಿನ ವಿಜಯದಶಮಿ ದಾನಿ ವಾ ಕೆಲಸ ಮಾಡ್ಕೊಂಡು ದಿನಕ್ಕೆ ನೋಡಿದ್ಜಿ ಈ ನಂಗೆ ವರ್ಷೋಳ ಮೂಜಿ ಮುಹೂರ್ತ ಉಂಟು ಆ ಒಂಜಿ ಚಂದ್ರಮಾನ ಯುಗಾದಿ ಬೊಕ್ಕೊಂಜಿ ಅಕ್ಷಯ ತದಿಗೆ ಬೊಕ್ಕೊಂಜಿ ವಿಜಯದಶಮಿ ಬೊಕ್ಕೊಂಜಿ ಅರ್ಧ ಮುಹೂರ್ತ ಸೌರಮಾನ ಯುಗಾದಿಗೆ ಮುಜಾರೆ ಮುಹೂರ್ತ ಆನಿ ಓಲ್ಲ ದಿನಕ್ಕೆ ನೋಡಿದ್ಜಿ ಹೂ ಕೆಲಸ ಮಾಡ್ಕೊಂಡದ ಇಡೀ ದಿನ ಮುಹೂರ್ತದ ದಿನ ನಮ್ಮ ಮಾತಾ ಹೂವೇ ಒಂಜಿ ಎಡ್ಡೆ ಬೇಲೆ ಪೋನಾಗ ನಮ್ಮ ಕೈಟ್ ಯಶಸ್ವಿ ಆವಡು ಎಡ್ಡೆ ಆವಡು ನಮ್ಮ ಇಟ್ಟು ಗೆಂದೋಡು ಒಂದು ಮನ್ಪನ ಒಂಜಿ ಸಂಕಲ್ಪ ದಿ ಒಂದೇ ಮನ್ಪು ಅತ್ತೆ ಅಂಚೆ ಇರ್ಬರ್ಲೆಕ್ಕ ನಾವು ಆ ಮೂಜಾರೆಗಳಿಗೆ ಮೂಜಿನ ಪಿರೊಂಜಿ ಅರ್ಧ ದಿನ ಮೂಜಾರೆ ದಿನ ಗಳಿಗೆ ಮೂಜಾರೆ ದಿನ ಅಂತ Vaidyar's Ayurveda Hospital and Research Center in Puttur. Serving the patients around the globe, Vaidyar's Ayurveda now brings good health with a touch of ancient wisdom and scientific approach. A fully fledged Ayurveda hospital with skilled and experienced doctors, well-trained Ayurveda Panchakarma therapists, yoga therapists, physiotherapists, and humble staff with round-clock service offer authentic Ayurveda treatments for the following: neurological conditions, pain management program, cervical spine and lumbar spine condition, skin diseases, women's special program, detox rejuvenation program. Vaidyar's Ayurveda also offers 24/7 nursing care, Ayurveda pharmacy, Patyahara Vibhaga, comfortable rooms for all your mental and physical strength and to be strong from within. Vaidyar's Ayurveda Hospital and Research Center, Darbe, Puttur. ಅತ್ತೆ ಇಂದು ಇತ್ತೆ ಮಾರನೇ ಮಿದ ಈರು ಪಂಡರ್ ಜನ ಈರು ಎಲ್ಲಿಯಪ್ಪನ ಪ್ರಾಯಡ್ ವೇಷನ ತೋಂತನ ಪಕ್ಕ ಅಂಚನೆ ಈ ಮಂಗಳದೇವಿಗೆ ಬರುವಂತನ ಮಂಗಳದೇವಿಗೆ ಆಮೇಲೆ ಕುಡ್ಲದ ಮಂಗಳೂರು ದಸರಾ ಉಂಡತ್ತೆ ಮಂಗಳೂರು ದಸರಾದ ಆಂಡತೆ 25 ವರ್ಷ ಕರಿಂಡವು ಅಂಚನ ಅವೊಂಜಿ ಮಂಗಳೂರು ದಸರಾ ಅಂತ ಬರ್ಬೋದು ಮಲ್ಲ ಪುದಾರಡ್ ಶುರುವಾದ ಮಂಗಳೂರು ದಸರಾದ ಈರ್ ಸುರುತ ತೂಯಿನೇನು ದಾದಲ ನಲೈರಿಗೆ ನೆನಪು ಅಂದಾಜಿ ಐನದಾದಲ್ಲ ಒಂಚೂರು ನೆನಪು ಮನ್ಪೊರ ಅಂದ್ ಸುರುತ ಪುರ್ತು ಬಣ್ಣ ಕಲ್ಪ ಈ ಇತ್ತದಲ್ಲಿ ಮಸ್ತ್ ಟ್ಯಾಬ್ಲ್ ಉಂಟು ನಂದು ದುಮ್ಮದ ಟ್ಯಾಬ್ಲ್ ಆತ ಇಂಚಾನ್ ಕಮ್ಮಿ ಇತ್ತು ನನಗೆ ಅಪಗಂಜಿ ಈ ಮಕ್ಕಳು ನಮ್ಮ ಚಂದ್ರಶೇಖರ್ ಸುವರ್ಣೇರಿ ಐಕೊಂಜಿ ಗಾಡಿಗೊಂಜಿ ರೂಪ ಕೊರೊಂದು ಇತ್ತೆರಾರು ಸುವರ್ಣ ಆರು ಅವೇನು ಪ್ರತಿ ಒಂಜಿ ಮೆಟೋಡ್ ಹೊಡ್ದಲೆ ಗಾಡಿ ಕಂತದ್ದೆ ಅವೇನು ಸಿಂಗಾರ ಮಾಡ್ಬಂಡಿ ಕನ್ನ ಒರ್ಂಬ ಮೂರ್ತಿ ಕುಲ್ಲಾಯರೆ ಒರ್ಂಬ 10 ಗಣಪತಿ ಸೇರಿದ 10 ಆಬ ಪಕ್ಕ ನಾರಾಯಣ ಗುಣ 11 ಈ 11 ಗಾಡಿಲೇನಾರು ಒಂಜಿ
ಕಾಜಿ ಬೆಂದೇಟು ಬೆನ್ನಗಾಜಿದೆ ಪ್ರತಿ ಒಂಜಿ ಪ್ರಭಾವಳಿ ಪೂರ ಬಣ್ಣಗಾಜಿ ಮಾಡ್ಪಣಿ ಪಕ್ಕದ ಲೈಟ್ದ ಪ್ರಭಾವಳಿ ಮತ್ತೆ ಇಜ್ಜಾನ ಅವಿನ ಮಲ್ತದ ಬರ್ಲು ಮಲ್ತ ಆ ಗಾಡಿಡಿ ಪ್ರತಿ ಒಂಜಿ ಮೂರ್ತಿನ ಇಟ್ಟು ಕುಲ್ಲ ಹೊಂದಿತ್ತೀರಿ ಆ ಗಾಡಿ ಕೊಂಡು ಹೊಂದಿತ್ತೀರಿ ಅದ್ ಬಾಕ ಅವು ಕಾಲಕ್ರಮೇಣ ಬದಲಾವಣೆ ಆದ ಇತ್ತ ಟ್ಯಾಬ್ಲೆಟ್ ಕುಲ್ಲಾದು ಕೊನಪಿನಂಚಿನ ಒಂಜಿ ಪರಿಸ್ಥಿತಿ ಬರ್ತದೆ ಬೈದಿನ ತುಂಬ ಅಂಚ ಒಂಜಿ ಎಲ್ಲೆಲ್ಲ ಎಂಕಲ ಒಂಜಿ ನೆನಪು ಉಂಡು ಯಾನಪ್ಪಗ ಮಣ್ಣ ಗುಡ್ಡ ಹಿಡಿತೇನೆ ನಾನು ಕಾಲೇಜ್ ಹೋಗೋಣ ಟೈಮ್ ಉಂಟು ಅಪ್ಪ ಅವಳು ಎಂಕಲ ಒಂಜೆಲ್ಲ ಕೂಟ ಇತ್ತು ಪ್ರತಿ ವರ್ಷ ಅಲ್ಲಿ ತೊಳೆದು ಅಪ್ಪಗ ಒಂದು ಶುರು ಆದಿಜ್ಜಂಡು ಉದ್ರೋಳಿದ ಶುರು ಆದಿಜ್ಜಂಡು ವೆಂಕಟರಮಣ ದೇವಸ್ಥಾನದ ನವರಾತ್ರಿ ಐಕ್ಯ ಎಂಕಲ್ನ ಟ್ಯಾಬ್ಲ್ ಇತ್ತು ಐಟ್ ಒಂಜಿ ವರ್ಷ ಯಾನ್ಲ ದೇವಿನ ವೇಷ ಮಾಡ್ತದೆ ಅಪ್ಪಗ ತಿಮ್ಮಪ್ಪಂಡೆ ಪಂಡ್ಲೆಕ್ಕ ಇಂಜಿ ಇತ್ತ ಲೆಕ್ಕ ಗಾಡಿ ಬರಜ್ಜಿ ಗಾಡಿ ಬಂದರಡು ಅನ್ಭವಿಪೇರತೆ ಐಕ್ಕದ ಅಲ ಒಂದು ಮಾಡ್ತದೆ ಗೂಡದ ಲೆಕ್ಕ ಮಾಡ್ತದೆ ಐಕ್ ಒಂಜಿ ಅಟ್ಟಳಿಗೆ ಬರ ಮಾಡ್ತದೆ ಐಟ್ ಉಂತುನು ಅಂದ್ ಎದುರು ಒಂಜಿ 4 ಜನ ಇಟ್ಟು 10 ವೈಪುಂಡು ಅಂಚಿನ ಆ ಒಂಜಿ ಪೊರ್ಲು ಇತ್ತಂడి ತಿಮ್ಮಪ್ಪಂಡೆ ಪಂಡ್ಲೆಕ್ಕ ಸುತ್ತಲ ಈಂದ ಕೈ ಪುರ ಕಟ್ಟದು ಏನು ಪೊರ್ಲು ಮಾಡ್ಕೊಂಡು ಅಂಜಿನ ಅದೇ ನ್ಯಾಚುರಲ್ ಬಂದು ಪೊರ್ಲು ಮಾಡ್ತಾರೆ ಪ್ರಾಕೃತಿಕ ಸೌಂದರ್ಯ ಅಂಚ ಟ್ಯಾಬ್ಲೋದ ಪೊರ್ಲು ಅಂಚೆ ಅಪ್ಪ ಈ ಥರ ಲೈಟಿಂಗ್ ಬರಂಚಿನ ಇಜ್ಜ ಗ್ಯಾಸ್ ಲೈಟ್ ಮೆರವಣಿಗೆ ಫೋನಾಗಲೇ ಗ್ಯಾಸ್ ಲೈಟ್ ಮಂಗಳದ ತೇರ್ಗಿಲ್ಲ ಅವರು ಒಂಜೊಂಜಿ ನೆಟ್ಟು ಮೂಜಿ ಗ್ಯಾಸ್ ಲೈಟ್ ಅವನು ಒರಿ ತುಮಂದು ಹೋಗ್ತೀನಿ ಮೂಜಿ ಗ್ಯಾಸ್ ಲೈನ್ ಒರಿ ತುಮಂದು ಹೋಗ್ತೀನಿ ಅವು ರಡ್ ಪುಡೇಟ್ಲ ತೇರ್ದ ಅಲ್ಪ ಅಲ್ಪ ಆ ಗ್ಯಾಸ್ ಲೈಟ್ ತುಮಂದು ಐತ ಬಲ್ಪುಡೆ ತೇರ್ಬೋದು ಹೋಯ್ತು ಗ್ಯಾಸ್ ಲೈಟ್ ದ ಬಲ್ಪುಡೆ ಆ ಲೈಟ್ ಇಜ್ಜಾನ ಬಲ್ಪ್ ಇಜ್ಜಾನ ಅಂತ ಒಂದು ಚಂದ್ರ ಸರಿ ಮತ್ತೆ ಕುಡ್ಲದ ಮಂಗಳೂರು ದಸರಾ ಐನ ಪೇರ ನೆನಪು ಅನ್ಪಣಾಗ ಇತ್ತ ಭಾರಿ ಮಲ್ಲೊಂಜಿ ವೈಭವದ ಒಂಜಿ ಆಚರಣೆ ಆತಂಡ ಆರಾಧನೆ ಆತಂಡ ಬೊಕ್ಕ ಈ ರೀತಿಯಾದ ನವದುರ್ಗೆರೇನು ಒಂಜಿ ಸಭಾಂಗಣದ ಒಂದು ಒಂಜಿನ ಪ್ರತಿಷ್ಠಾಪನೆ ಮನ್ಪನ ನಮಗೆ ಸದ್ಯ ಉಲ್ಪನ ತೀರ ತಿಕ್ಕು ನಮ್ಮ ಬೇತೆ ಬೇತೆ ದೇವಿ ದುರ್ಗೆನ ದೇವಸ್ಥಾನಕ್ಕೆ ಪೋವೆ ಅತ್ತಂದೆ ಅಂಡ ಈ ರೀತಿದ ಒಂಜಿ ಮಲ್ಲ ಮಟ್ಟದ ಈ ಮೆರವಣಿಗೆ ಆವಡು ಈ ವೈಭವ ಆವಡು ಅವೇ ಮೈಸೂರು ದಸರಾ ಬುಡ್ಡ ಇಡೀ ನಮ್ಮ ಇಡೀ ದೇಶವಡೆ ಉಪದಾರ ಉಂಟು ಮಂಗಳೂರು ದಸರಾಗೆ ಬಾರಿ ಪೊರ್ಲುದ ಒಂಜಿ ವ್ಯವಸ್ಥೆ ಪುರ ಮಂತದೆ ಸಾರ ಜನ ಸೇರ್ಬೇರು ಓಳು ಅಳ್ತೊಡ್ದು ಪಿದಾಂಡ ಇಡೀ ಮಂಗಳೂರು ನಗರ ಪೇಂಟೆನ್ ತಿರ್ಗೊಂದು ಇಡೀ ಮಾರ್ಗ ಸುತ್ತ ಜನಗಳು ಸಾರ ಜನಗಳು ಉಂಟು ಮನದನಿ ಕಾಂಡೆ ಹಾಕೊಂಡು ಬೊಕ್ಕ ಕಾಂಡೆ ಮುಟ್ಟಲ ಆ ಪ್ರತಿ ಟ್ಯಾಬ್ಲೋಗು ಐತ ಹಿನ್ನೆಲೆ ಅನ್ಪಣಂಚಿನ ಅವಳ ಬಾರಿ ಪೊರ್ಲು ಕತೆ ಆವಡು ಐತ ಹಿನ್ನೆಲೆ ಆವಡು ಅವಳ ನಂಗೆ ತಿರುವಂತೆ ಸಾಧ್ಯ ಆಪುಂಡು ಅಂಚ ಈ ರೀತಿದ ಈ ನವದುರ್ಗರೇನು ಈ ಒಂಜಿ ಕುದುರೋಳ್ಳೆಡು ಪ್ರತಿಷ್ಠಾಪನೆ ಮಂತನ ಕಾರಣದಾದ್ರ ಒಂಜಿ ಕುಡ್ಲಾದ ದಸರಾಗ್ಲಂಜಿ ಮಲ್ಲ ಪುದಾರ್ ಬರ್ತೇನೆ ಬುಕ್ಕ ನಮ್ಮ ಐತೆ ಈ ಹೊಸ ಕಾಲಡ್ ಈ ನವರಾತ್ರಿ ಮಾರನೇ ಮೀನು ತೂಪನ ಕಿಲೆಗೆಲ್ಲ ಒಂಜಿ ಭಾರಿ ಮಲ್ಲ ಒಂಜಿ ವಿಶೇಷವಾದ ಒಂಜಿ ವೈಭವನ್ ತೋಜಿಪಾದ ಕೊರ್ಲೆಕ್ಕ ಖಂಡಿತ ಅತ್ತೆ ನಮ್ಮ ನಂಗೆ ಮುಲ್ಪದ ಕಿಲೆಗೆ ಮೈಸೂರು ಇಡ್ಬೋದು ಅಲ್ಪದ ವೈಭವನ್ ತೀರ ಬರ ಮಾತಾಡಲು ಸಾಧ್ಯ ಅಜ್ಜಿ ಅಂಚದ ಐನು ನಮ್ಮ ಊರಡೆ ತೂಪು ನಂಚಿನ ಅವಕಾಶ ನಂಗೆ ಒಂದು ಅವೇ ಮತ್ತೆ ಯಾಕಡೆ ಪಾತಿರ್ಲೆಕ್ಕನೆ ಮತ್ತೆ ತುಳುನಾಡು ತನ್ನ ತುಳುತ ಆಚರಣೆಯಿಂದ ಬಂದಾಗ ನಮ್ಮ ನಿಖಲ್ ನೆನಪು ಮಂತ ಲೆಕ್ಕ ಒಂಜಿ ನಮ್ಮ ಇಲ್ಲದಿಂಜಾವನ ಬುಧವಾರ ಈ ಒಂಜಿ ಮಾರ್ನೆಮ್ಮಿ ಅತ್ತಂಡ ಈ ಒಂಜಿ ನವರಾತ್ರಿದ ಸಂದರ್ಭ ಅತ್ತೆ ಅಂತ ಬೊಕ್ಕ ನಮ್ಮ ಕರಾವಳಿ ಭಾಗನೆ ಅತ್ತನ ನಮ್ಮ ಈ ಒಂಜಿ ತುಳುನಾಡನ್ನು ಬನ್ಪನ ಒಂಜಿ ಪ್ರದೇಶ ತೂಂಡಾಗಲ್ಲ ನಮ್ಮ ಮಾತಾ ದುರ್ಗೆ ದೇವಿನ ದೇವಸ್ಥಾನ ತೂಪ ನಮ್ಮ ಅತೆ ವಂಚೆಡ್ದು ಮುಖಾಂಬಿಕೆನ ದೇವಸ್ಥಾನ ಆಡ್ದು ಬತ್ತನ ಕಟೀಲ್ದ ದುರ್ಗೆ ಆವಡು ಒಪ್ಪನಾಡು ಆವಡು ಮಂಗಳದೇವಿ ಆವಡು ಪೊಳ್ಳಲಿ ಆವಡು ನಮಕ್ ಈ ದುರ್ಗೆ ಬೊಕ್ಕ ದೇವಿನ ಆರಾಧನೆ ಇದು ಎಕಡೆ ಒಂಜಿ ಪ್ರಸ್ತಾಪ ಮಾಡ್ತಾರೆ ಬಟ್ ನಮ್ಮ ದೇಶದ ಸ್ವರೂಪಕ್ಕೆ ಬಂದಾಗ ಅರಪ್ಪ ಮೊಹಂಜದಾರ ಕಾಲಡೆ ನಮ್ಮ ಏನು ಆರಾಧನೆ ಮಾಡ್ಕೊಂಡೆ ಮತ್ತೆ ಉಲ್ಲೇಖ ಇತ್ತು ನಮ್ಮ ಕರಾವಳಿ ಬೊಕ್ಕ ನಮ್ಮ ತುಳುನಾಡದ ಪ್ರದೇಶದ ಬಂದಾಗ ಈತ ಮಾತ ಆರಾಧನೆ ಬಹುಶಃ ಬೇತೆ ನಮಕ್ ಕರ್ನಾಟಕದ ಉಲ್ಪಲ ಈತ ಮಲ್ಲ ಮಟ್ಟದ ಒಂಜಿ ದೇವಿ ದುರ್ಗೆ ಎಲ್ಲ ಆರಾಧನೆ ಒಂಜಿ ಸೀಮಿತ ಪ್ರದೇಶ ನಮ್ಮ ಉಪ್ಪಿರೇಟ್ ಭಗವತಿಲ ಸೇರುಂಡು ಅತೆ ಬೇತೆ ಅಲ್ಪಲ ಈತ ಒಂಜಿ ಸ್ವರೂಪ ಮಲ್ಲ ಮಟ್ಟದ ತುಯರ ತಿಕ್ಕುಚಿ ಮೈಸೂರು ಬುಡ್ನುದಾಂಡ ಕರ್ನಾಟಕದ ಬೇತೆ ಬಾಗಡ್ ಬೇತೆ ನಂಜನಗೂಡುಂಡು ಅತೆ ನಂಜನಗೂಡುಂಡು ಶೃಂಗೇರಿ ಬಾರಿ ಗೌಜಿರಾಪುಂಡು ಅಂಚನೆ ಕೆಲವು ಮಲಮಲ್ಲ ದೇವಿನ ದೇವಸ್ಥಾನ ಈ ನವರಾತ್ರಿ ಬಾರಿ ಗೌಜಿಡ್ ನಡಪುಂಡು ಬೊಕ್ಕ ಊರಲ್ಲಿ ಅಂಚನೆ ಕೆಲವು ದೈವಸ್ಥಾನ
ಈ ಊರು 10 ದಿನದ ಆರಾಧನೆ ಎಡ್ಡು ಊರ್ದಕ್ಕೆ ಪೂರ ಸೇರ್ದು ಬಾರಿ ಗೌಜಿ ನಡಪುಂಡು ಅತ್ತೆ ಅಂದ್ ಏನ್ ಬಣ್ಣ ಈ ಕರಾವಳಿ ತುಳುನಾಡದ ಭಾಗಡ್ ಈ ಮಾತ ಈ ದೇವಿ ದುರ್ಗಿನ ಏನು ಬೇತೆ ಬೇತೆ ಸ್ವರೂಪಡ್ ಬಾರಿ ಒಂಜಿ ತುಂಬದ ಕಾಲಡ್ಲೆ ಏನೊಂಜಿ ಆರಾಧನೆ ಮಂತೊಂದು ಬರುವಂತೇರಿಂದು ಖಂಡಿತ ಅತ್ತೆ ನಮ್ಮ ಐಕ್ ಬಹುಶಃ ಐತೆ ಪೌರಾಣಿಕವಾದಲ್ಲ ಸುಮಾರು ಐಕ್ ಕಥೆ ಕಥನಲು ನವದುರ್ಗೇರ್ ಸೃಷ್ಟಿಯಾಪನ ಕಥೆಲು ಐನು ಬೊಕ್ಕ ನಮ್ಮ ಯಕ್ಷಗಾನದ ಪುರಾಣ ನೆಟ್ಲ ಕಥೆ ಎಟ್ಲ ತೂಪ ದೇವಿ ಮಾತ್ಮೇಡ್ ಪೂರ ಬರ್ಪುಂಡ ಬೇತೆ ಬೇತೆ ಅವತಾರಲು ಪೂರ ರೂಪಗಳು ದುಷ್ಟ ನಿಗ್ರಹಣ ಪುರಾಂಡ ಬೇತೆ ಬೇತೆ ರೂಪಡ್ ದೇವಿ ಹೊರಡಾಪುಂಡು ಚಂಡಮುಂಡೇರನ ಕೆರಡಿ ಕೆರಿಯರೆ ಮಹಿಷಾಸುರನ ಕೆರಿಯರೆ ರಕ್ತಬೀಜನ ಕೆರಿಯರೆ ಧೂಮ್ರಾಕ್ಷನ ಕೆರಿಯರೆ ಬೇತೆ ಬೇತೆ ರೂಪಡು ಮಹಿಷಾಸುರನ ನೆನಪನ್ ಪಡಂಗ ಇದು ಒಂಜಿ ಒಂದು ಚರ್ಚೆ ಉಂಡು ಒಂಜಿ ಮೈಸಾಸುರ ಪಂಡ ಇದಲ್ಲ ರಕ್ಕಸೇನೆ ಅತ್ತೈ ಬಾರಿ ಮಲ್ಲ ಜನ ದುಷ್ಟ ವ್ಯಕ್ತಿ ಹತ್ತಂದು ಮನ್ಪಡಲ್ಲ ಒಂಜಿ ಅಭಿಪ್ರಾಯ ಉಂಟು ಮತ್ತೆ ಒಂಜಿ ಕತೆ ಮಾತ ಉಂಟು ನಮ್ಮೈತೆ ರಾಕ್ಷಸರಿಂದ ನಮ್ಮ ಪುರಾಣ ಅಡುಕೆಯನ್ನ ಅವಡು ಕತೆ ಪ್ರಸಂಗಗಳ ಅಡುಕೆಯನ್ನೆಲ್ಲ ಅವಡು ಅಕ್ಲು ನಿಜ ಸ್ವರೂಪಡು ಅತ್ತನ ಆ ಸಂದರ್ಭಡು ಅಕ್ಲು ನಿಜವಾದಲ ದುಷ್ಟೇರ್ ಹತ್ತಂದು ಮನ್ಪಡ ಒಂಜಿ ಕತೆ ಉಂಟು ಧನ್ಯವಾದ ಬರು ವರ್ತನೆ ಗುಣ ಸ್ವಭಾವ ಐತ ಮಿತ್ತ ಅಂಚಿನ ನಂಬಿಕೆ ಪೆರ್ಲೆ ಯಾವು ದಾನವೇರ್ ಬಕ್ಕ ದೈವ ದೇವೇರ್ನಗು ದೈವ ಹಾಕುಲು ಈ ದಿತಿ ಬಕ್ಕ ಆದಿತ್ಯನ ಜೋಕುಲು ಹಾಕುಲು ದಿತಿ ಬಕ್ಕ ಆದಿತಿ ಹಾಕು ತಂಗ ಮೆಗದಿ ಬಲಿ ಹಾಕುಲು ಪಲಿ ದಿತಿ ತಂಗಡಿ ಅದಿತಿ ಅಂಚ ಮೊಕ್ಕಲು ದಿತಿನ ಜೋಕುಲು ಮೊಕ್ಕಲು ರಾಕಸ್ ಮೊಕ್ಕಲು ದೈತ್ಯ ದಿತಿನ ಅಂದ್ರೆ ದಿತಿಗೆ ಒಂಜಿ ಧನು ಪನ್ಪಿನ ಮಗೆ ಬಿಟ್ಟು ಆ ಧನುಕು ರಂಬೆ ಬೊಕ್ಕ ಕರಂಬೆ ಬಣ್ಣದ 2 ಜನ ಆಣ್ ಜೋಕುಲು ಬಿಟ್ಟು ಧನುಕು ಅಂದ್ರೆ ಈ ಮಕ್ಕಳಿಗೆ ಜೋಕುಲು ಪೂಜಿ ರಂಬಾಗಲ ಕದ ಮುಕ್ಕು ಜೋಕುಲ ಯಾರ ಬಾಡದು ಪನ್ನ ವಿಶೇಷ ಒಂದು ಶಕ್ತಿದ ಜೋಕುಲಿ ಪಡೆಯೋಡು ಪಂಡದು ಮುಕ್ಕು ತಪಸ್ ಹೋಗ್ಲು ಈ ರಂಬೆ ಪನ್ಪಿನ ಅಗ್ನಿನ ಉಂಡು ಅನ್ಪಿ ಅಗ್ನಿನ ತನ್ನ ಸುತ್ತಲ ಪತ್ತ ಉಂಡು ಮಾಡ್ತದೆ ಅಗ್ನಿದ ನಡುಟುಕುಲ್ಲೇ ತಪಸ್ಸು ಮಾಡ್ಬೇಕು ಕಠಿಣವಾಯಿನ ತಪಸ್ಸು ಅಂಚಂಬೆ ಈ ಕರಂಬೆ ನೀಡು ಮುರ್ಕುದು ತಪಸ್ಸು ಮಾಡ್ಬೇಕು ಕಠಿಣವಾಯಿನ ತಪಸ್ಸು ನೀರು ಮುರ್ಕು ಒಂದು ಈ ದೇವೇಂದ್ರ ಗೊತ್ತಾ ಈ ಮುಕ್ಕು 2 ಜನ ತಪಸ್ಸು ಮಾಡ್ತದೆ ದಾದಾ ಎನ್ನ ಪೀಠೋಗ ಮುಕ್ಕಲು ಗತಿ ಕನಪೇರ ಪಣಿಪಿನ ಉದ್ದೇಶಡು ಆಯೆ ಆ ನೀರಿಗೆ ಮೊದಲೇ ಅದು ಬೋಪಿ ದೇವೇಂದ್ರ ಮೊದಲೇ ಅದು ಹೋದಿ ಈ ಕರಂಬನ ಪತ್ತೋಯ್ ಕರಂಬನ ಪತ್ತದ ಅಲ್ಪ ಮುಗಲಿ ಮಸ್ತ್ ದಿನ ಲಡಾಯ್ ಆಪು ಆ ಲಡಾಯ್ ಇಡ್ಡಿ ಬೊಕ್ಕ ಲಾಸ್ಟ್ ಆಕೇರಿಗೆ ಕರಂಬನ ಕೆರ್ಪೆ ಇಂದ್ರೆ ಕೆರ್ಪೆ ಈ ಕೆರ್ನ ಸುದ್ದಿ ಮ್ಯಾಗ ರಂಬ ಗೊತ್ತಾವು ರಂಬೆ ಕುಡ ತಪಸ್ ಮಾಡ್ಬೇಕು ಕುಡ ಕಠಿಣ ತಪಸ್ ಮಾಡ್ತದೆ ಆಯ್ ಅಗ್ನಿ ಒಲಿ ವಿಜಯ ಆಗಿ ಒಲಿ ಅನ್ಸದ ಕತ್ತಿದ ತರೇನು ಕಡುಪು ಎರಪೋಪೆ ರಂಬೆ ಕಡುಪನಾಗ ಅಗ್ನಿ ಪ್ರತ್ಯಕ್ಷ ಆಪೆ ಪ್ರತ್ಯಕ್ಷ ಆದ ಬಂದ್ಪೆ ಈ ಆತ್ಮಹತ್ಯೆ ಮಲ್ಪರ ಬಲ್ಲಿ ಆತ್ಮಹತ್ಯೆ ಮಹಾಪಾಪ 5 ಮಿತ್ತದ ಪಾಪ ಇಜ್ಜಿ ಅಂಚದಿನ ಆತ್ಮಹತ್ಯೆನ ಬುಡ್ಲ ನಿಕ್ ದಾದ ಬೋಡ್ಕೆ ಅಲ್ಲ ಅಂಚ ಅಲ್ಪ ಬಂದ್ಪೆ ಹೆಂಗ್ ಮೂಜಿ ಲೋಕನ ಗೆಂದು ನಂಚನಿ ಮಗನ್ ಕೊರ್ಲ ಮಡೆವನ್ ಮಗನ್ ಹೆಂಗ್ ಪಡೆಯೋಡು ದಾದ ಮಲ್ಪ ಅಪ್ಪ ನಿಕ್ ತಥಾಸಮನ ನಿಕ್ ಆ ಅಂಚನೆ ನಿಕ್ ಅಂಚನೆ ಮಗೆ ಪುಟ್ಟು ಎಂದು ಅಂಚ ಮೇನ ಈ ಗುಣ ಅಂತೂ ರಾಕ್ಷಸತ್ವ ಬನ್ನಗ ಆಯನ ಗುಣ ಒರಿಯನ ಬುದ್ಧಿ ಒರಿಯನ ಗುಣ ఆయన ಅವು ರಾಕ್ಷಸತ್ವ ಆ ರೂಪಡತ್ತು ನಮ್ಮೈತೆ ಚಿತ್ರೋಡ್ ತೂಪ ರಕ್ಕಸ ಬಣ್ಣ ಭಯಂಕರ ಒಂಜಿ ಕೊಂಬುದ ಭಯಂಕರ ಮೋನದ ಕಣ್ಣದ ಭಯಂಕರ ಒಂಜಿ ಶರೀರದ ನಿಜಾದ ಅಂಚ ಶರೀರ ಒಂಜಿ ಅಂಡಾಯ್ತು ಉಲಾಯ್ಡುಪ್ಪುನಿ ಆ ದೈವ ಒಂದು ರಾಕ್ಷಸತ್ವ ದೈತ್ಯ ಗುಣ ಪಕ್ಕ ಅಸುರ ಗುಣ ಈ ಗುಣೋಕ್ರಮ ಅಂತ ಸೇರ್ದಾನೆ ಆ ರಕ್ಕ ಸೇರಾಪಿ ಅಂಚ ಈ ರಂಬಡ ಆಡ ಒಂಜಿ ಆ ರಾಕ್ಷಸತ್ವ ಗುಣ ಇತ್ತು ಒಂಜಿ ಪಶುತ್ವ ಗುಣ ಏನು ಪನ್ನ ಓಲ ಇದ್ದೆ ಆಗ ಕಾಮೋದ್ರೇಕ ಆಪಣ ಆ ಸಂದರ್ಭ ಕಾಮೋದ್ರೇಕ ಅನಗ ಒಂಜಿ ಎರ್ಮೆ ಬರ್ಪುಣದು ಎರ್ಮೆ ಬನ್ನಂಬಿ ಆ ಪ್ರಾಣಿ ಬಂಪಿನ ಮರತ್ತದಿ ಬಾಯಿ ತೊಟ್ಟಿ ಸೇರುವೆ ಆ ರಂಬೆ ಎರ್ಮೆ ತೊಟ್ಟಿ ಸೇರ್ದಾನಾಗ ಎರ್ಮೆ ತನೆ ಹಾಕೊಂಡು ತನೆ ಆದಾನಾಗ ಅಲ್ಪ ಒಂಜಿ ಎರು ತೂಪುಣ ಎರು ತೂದು ಎರು ಬರ್ಪುಂಡು ಆ ಎರ್ಮೆದ ಕೈತರಿ ಬರ್ಪುಂಡು ಅಪಂಬಿ ಎರ್ಮೆದ ಕೈತರಿ ಬತ್ತಿನ ಎರುನು ಬೇ ಆಕೆರೆ ಬೋಪೆ ತನ್ನ ಆಯ್ದೋಡು ಆಕೆರೆ ಪೋನಾಗ ಆ ಎರು ದಾದಾನ ಮ್ಯಾನ್ ಕೊಂಬುಡು ಕುಟುದು ಈ ರಂಬನ ಕೆರ್ಪುಂಡು ಅಲ್ಪ ರಂಬನ ಕೆರ್ನಾಗ ಅಲ್ಪ ಯಕ್ಷೇರ್ ಮ್ಯಾನ ಮಿತ್ರೇರು ಯಕ್ಷೇರ್ ಮ್ಯಾಗ ನನ್ನ ಸದ್ಗತಿ ಕೊರಡತ್ತ ಪಂದಾಕಲು ಕಾಟ ಮತ್ತ ತಯಾರು ಮಾಡ್ಪೇರು ಕಾಟ ಗೂರ್ದು ರಂಬನ ಪುನೊಂದು ಕಾಟ ಹೊಡೆದಿದ್ದು ತೂಗೊರ್ಪೇರು
ತೂಗೊಡ್ದು ಒಂದು ಪೊತ್ತೊಂದು ಉಪ್ಪುನಾಗ ಅವೇ ಎರ್ಮೆ ಆ ತನೆಯಾತಿನ ಎರ್ಮೆ ಬತ್ತ ಕಾಟುವಲಾಗಿ ಆ ಕಾಟುವಲಾಗಿದ್ದು ಅದು ರಡ್ಜನ್ನ ಪೊತ್ತು ಪೋಪು ಆ ಎರ್ಮೆಲ ಪೊತ್ತುಂಡು ರಂಬೆಲ ಪೊತ್ತು ಪೊತ್ತುದಾನಾಗ ಐದು ಒಂಜಿ ವಿಶೇಷವಾಯಿನ ಒಂದು ಶಕ್ತಿ ಮಿತ್ತುವರು ಪನ್ನ ಈ ಮಹಿಷಾಸುರೆ ಆ ತೂರ್ದು ಲೆಕ್ಕದ ಬರ್ಪೆ ಆಯ ಪನ್ನ ಎರುತ್ತಲೆ ಕನೆಪು ಅವನ ರೂಪ ಎರುತ್ತಲೆ ಕನೆಪು ಅಂಚ ಸೂತಲ್ಲಿ ಬತ್ತದ್ದಿ ಆಯ ಬತ್ತದ್ದೆ ಬೊಕ್ಕ ಮಹಾಶಕ್ತಿನ ಪಡೆಪೆ ಪಿರ ತಪಾಸ್ ಮಾಡ್ಪೆ ಬ್ರಹ್ಮನ ತಪಾಸ್ ಮಾಡ್ತದೆ ಇಂಕ ಮೂಜಿಲೋಕವನ್ನು ಗೆದ್ದು ನಂಚಿನ ಶಕ್ತಿ ಕೊರಲ ಬೊಕ್ಕ ಇಂಕ ಆಣುಲು ಎದ್ದು ಮರಣ ಬರ್ರೆ ಬಲ್ಲಿ ಅಂಚಿನ ಶಕ್ತಿ ಕೊರಲ ಅವು ಬ್ರಹ್ಮೆ ತಥಾಸ್ತು ಬಂದ್ಪಿ ಈಗ ಆಣುಲು ಎದ್ದು ಮರಣ ಇಜ್ಜಿ ಬೊಕ್ಕ ಈ ಮೂಜಿಲೋಕವನ್ನು ಗೆಂದುವ ಅಂದ ಆಶೀರ್ವಾದ ಕೂಡ ಪೋಪೆ ಹೋದಾನಂಬೆ ಈ ಭೂಲೋಕ ಪಾತಾಳ ಸ್ವರ್ಗ ಏನು ಪೂರನ್ನು ಗೆಂದದ್ದು ದೇವತೆಗಳಿಗೆ ಮಾತ್ರ ಬೆರಿವತ್ತೆ ಬೆರಿಪತ್ತದಾನಾಗ ದೇವತೆಗಳಿಗೆ ದಾನ ಬರ್ತದೆ. Skin Aesthetic Clinic. We provide procedures such as Medifacial, Medi Cleanups, Laser Hair Removal, Anti-pigmentation Treatment. We also do Lash Lift, Eyebrow Microblading, ನಾನು ಸೋಪ ರಾಪಿಸಿ ಏರಿಗ ಅಂಜೆ ವಿಷ್ಣು ನಡೆ ಪೋಪೇರು ಈ ದೇವತೆ ವಿಷ್ಣು ಅಲ್ಪ ತೂನಾಗ ಆಗ ಆಣುಲು ಎರ್ದು ಮರಣ ಇಜ್ಜಿನ ವಿಜಯ ವಿಷ್ಣು ಮಾತ ಕೆರ್ದು ದೇವತೆಗಳಿಗೆ ಎಂದು ಕೊಡ್ತೀನಾಯಿ ಮೋಕ್ಷ ಅಂಚ ಈ ವಿಷ್ಣು ಮನ್ಪೆ ಎನ್ನರ್ದುಲ ಅಂತ ಅಲ ಮನ್ಪೆ ರಾಪುಜ್ಜಿ ಎನ್ನರ್ದುಲ ఆయన ಕೆರ್ರೆ ರಾಪುಜ್ಜಿ ಪನ್ನ ಬ್ರಹ್ಮನ ವರ ಅಂಚ ಉಂಡು ಅಂಚ ನಮ್ಮ ಮಾತೆರ್ಲ ಪೋದು ಒಂಜಿ ಮಾತೆ ಒಟ್ಟುಗಾದು ಒಂಜಿ ಪ್ರಾರ್ಥನೆ ಮಲ್ಪುಗ ನಮ್ಮ ಶಕ್ತಿನೂ ಮಾತ ಒಂಜಿ ಕೋಡಿ ಕೇಂದ್ರೀಕೃತ ಮಲ್ಪುಗ ಒಂಜಿ ಕೋಡಿ ಕೊರ್ದು ಅಲ್ಪ ಒಂದು ಶಕ್ತಿ ಉದ್ಭವ ಆಪಿಲಕ ಮಲ್ಪುಗ ಅಂತ ಅಂದ್ರೆ ಮಾತನ್ನು ಸೇರಿದು ಆ ಆದಿಶಕ್ತಿನೇ ಅಲ್ಪ ಸ್ಮರಣೆ ಮಲ್ಪೇರು ತನಕ ಮಾತ ಅಕ್ಕನ ತೇಜಸ್ಸನ್ನು ಅಲ್ಪ ಬುಡ್ಪೇರು ಬುಡ್ದ ಆ ತೇಜಸ್ಸು ಒಟ್ಟುಗಾದು ಅಲ್ಪ ಒಂಜಿ ಸ್ವರೂಪ ಉಂಡಾಪ ಅವೇ ಆದಿ ಮಾಯೆ ಬಣ್ಣದು ಅಲ್ಪ ದೇವಿನ ಒಂಜಿ ಅಂಶ ಆಕಲಿಗೆ ಪ್ರತ್ಯಕ್ಷ ತೋಜಿ ಬರ್ಕೊಂಡು ಅಂಚ ನಿಕಲು ಉಂಡು ಮಲ್ತಿನ ಕಾರಣ ಕೇನುವೇರು ಆಕ ಮುಗುಲ್ಕ ಪನ್ಪೇರು ಅನ್ನ ಮಹಿಷಾಸುರ ಪನ್ಪಿನ ಬಾರಿ ಮಲ್ಲ ದುಸ್ತೆ ಎಂಗ್ಲೆನ್ ಮಾತ ಬೆರಿವಾತದೆ ಎಂಕ್ಲೆಗೆ ನಿಂಗೆ ಹತಿಗೋತ್ರದ ಅಂತೇಳಿ ಆತನೆ ಅಂಚ ಆಯನ ವದೆ ಆವಡು ಬೊಕ ಎಂಕ್ಲ ಸ್ವರ್ಗ ಎಂಕ್ಲೆ ತಿಕ್ಕೊಡು ಪನ್ಪಿನ ಮಾತೆ ಎಲ್ಲ ಪ್ರಾರ್ಥನೆ ಮಲ್ಪೇರು ಐಕ್ ದೇವಿ ಆವು ಯಾನು ತೂಪೆ ನಿಕುಲ್ದಾಲ್ ಭಯ ಮಲ್ಪೊಡ್ಚಿ ಬಂದು ಆ ದೇವಿ ಆಕಲೆ ಅಪ್ಪಣೆ ಕೊರ್ಪು ಅಪ್ಪಾಕುಲ್ದ ಮಾತ ಶಕ್ತಿ ಮಾತೆಲ್ಲ ನಾ ಶಕ್ತಿನ ಆಯ್ಕೆ ಅರ್ಪಣೆ ಮಲ್ಪೆ ಆ ಶಕ್ತಿನ ಮಲ್ತದೆ ಅಲ್ಪ 18 ಕೈತ ಆ ದೇವಿ ಉಂಡಾಪ ದೇವಿಗೆ ನಮ್ಮ ಹೆಣ್ಮ ಕೈ ಪಂಪ ಅಲ್ಪ 18 ಕೈತ ದೇವಿ ಉಂಡ ಅಂಚ ಮಕ್ಕಳು ಮಾತೆಲ್ಲ ಅಕ್ಕನ ಕೈಟಿತ್ತನ ಆಯುಧಲೇನಿ ಆ ದೇವಿ ಕೊರ್ಪೆ ದೇವಿ ಕೊಡ್ದು ಆ ದೇವಿ ಆಯುಧಲ್ಲಿ ಮಾತ್ರ ತಂದು ಆತನ ಈ ಪರ್ವತರಾಜೆ ವಾಹನವಾದ ಸಿಂಹವನ್ನು ಕೊರ್ಪೆ ಅಂಚೆ ಸಿಂಹದ ಮಿತಿಯನ್ನ ದೇವಿ ಈ 18 ಆಯುಧನ ಪತೊಂದು ಪೋತೊಂದು ಅಲ್ಪ ಕದಂಬವನ ಒಟ್ಟು ಒದ್ದು ಕುಲ್ದು ಅಡೆಗ ಮಹಿಷಾಸುರ ಬರ್ಪಿಲೆಗ ಮಲ್ತಿದ್ದೆ ಅಂಚ ಆಯ್ ಮಸ್ತ್ ಜನ ಕಡಪುರ ಅಡೆಗೆ ದೇವಿನ ಅಲ್ಪ ಬೆತೊಂಬರ್ರೆ ಪನ್ನ ಆಗ ದೇವಿನ ಮನಸಾತನು ಆಯ್ ಒಂಜಿ ತರದ ಕಾಮ ಉದ್ರೇಕ ಆದ ಆ ದೇವಿನೇ ಇಂಕ ಮದ್ಮೆ ಆವಡು ಬನ್ಪಿನ ಉದ್ದೇಶಡು ಅಲ್ಪ ಜನ ಕಡಪುರೆ ಅದೇ ಬರ್ರೆ ಪನ್ಲೆ ಏನೋ ಮದ್ಮೆಯಾರ ಪನ್ಲೆ ಅಂಚ ಮಾತೆರ್ಲ ಪೋದು ಪನ್ಪೇರು ಪನ್ನಗ ಆಡು ಐಕ್ ಸರಿಯಾನ ಉತ್ತರ ಕೊರ್ಪು ದೇವಿ ಕೊರ್ಪೇರು ಪನ್ನಗ ನಿಕನ ಅಸುರ ಗುಣ ನಿಕನ ರಾಕ್ಷಸತ್ವ ಗುಣ ಅವು ಮಾತ ಗೊತ್ತುಂಡು ಪಕ್ಕ ಈ ಆಯನ ಎಡ್ಡೆತನ ನಿಕಲ ಇಜ್ಜಿ ಅಂಚ ನಿಕಲ ಲಡೇ ಲಡೇ ಮಲ್ಪೊಡು ನಿಕಲ್ಡ ಬಂದೆ ಬತ್ತಿನಂಗ್ಲ ಪೂರ ಆಗ ಕೆರ್ದು ಬಿಡೋಂದಿತ್ತು ದೇವಿ ಕೆರಂತೇರು ಅಂಚ ಕೆರ್ದು ಬುಕ್ಕೊರಿ ಸುಗ್ರೀವ ಬತ್ತದ ಬಾರಿ ದೈನ್ಯ ರೂಪೋಡು ಬಾರಿ ವಿನಯ ಮುಖ ಅಲ್ಲಿ ಪ್ರಾರ್ಥನೆ ಮಲ್ಪೆ ಯಾನು ಪಂದ ಯಾನು ನಿನ್ನ ವಿಷಯ ಗೊತ್ತು ನಿಂಕ್ ಏರಂದ್ರ ಗೊತ್ತುಂಡು ಅಂಡ ಎನ್ನ ಯಜಮಾನ್ಯ ಓಡೋದು ಈ ಬರೋಡು ಅಂಚೆ ಆಯನ ಬತ್ ಮದ್ಮೆ ಓಡೋದು ಅಂಚ
ಮೂಲ ಪನ್ಪಾಲು ಈ ಮಾತಾ ಬುದ್ಧಿವಂತಿಗೆ ನೀನು ಮೆಚ್ಚಿ ಅಂಡ ನಿನ್ನ ಯಜಮಾನಿ ಅಂಚಿನ ಆಯ್ ಮನ್ನ ದುಷ್ಟಿ ಅಂಚದ ಆಯನ ಕೆರಂದೆ ನಿವೃತ್ತಿಜ್ಜಿ ಏನು ಕೆರಡಾಪನು ಅಂದ್ ಬತ್ತೇನೆ ಮಾತ ಕೆರ್ದು ಆ ಕೇರಿಗೆ ಮಾತೆಲ್ಲ ಸಹಿತ ಮಹಿಷಾಸುರ ಬರ್ಪೆ ಅಂಚ ಆ ಕೇರಿಗೆ ಆ ದೇವಿ ಆ ಮಹಿಷಾಸುರನ್ನ ಕೆರ್ಪಾರು ಅಂಚ ಈ ಮಹಿಷಾಸುರೆ ಪುಟುದು ಅಡೆಗೆ ಮಹಿಷಾಸುರನ ಅಂತ್ಯ ಆಪುಂಡು ಅಡೆಗೆ ಆ ಮೈಸೂರು ದಸರಾ ನಿಜಾದ ಮಹಿಷಾಸುರನ ಕೆರ್ಪಿನೇ ಒಂಜಿ ಮೈಸೂರು ದಸರಾದ ಉದ್ದೇಶ ಮಹಿಷಾಸುರನ ಕೆರ್ದು ಆ ದೇವಿ ಬಾರಿ ಬಾರಿ ಒಂಜಿ ಪೊರ್ಲುದ ಒಂಜಿ ಕಥನ ಒಂಜಿ ಮೇಟೆ ಭಕ್ತಿ ಬೊಕ್ಕೊಂಜಿ ಮೇಟೆ ಸಾಹಸ ತೊಜ್ಪಾವನ ಅಂಚಿತ್ತನ ಒಂಜಿ ಬೊಕ್ಕ ಇರ್ಪನ್ಲೆಕ್ಕನೆ ಒಂಜಿ ಅರಕ್ಕಸನ ಗುಣ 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 ನಿಜವಾದ ರೂಪ ದಾನೇಂದು ಮಾತ ಪನ್ಪನೆ ನೀ ಒಂಜಿ ಕಥನ ನಮ್ಗೆ ತೊಜ್ಪಾದು ಕೊರ್ಪುಂಡು ಚಂದ್ರಸಣ್ಣ ನಮ್ಮ ಪತ್ರಕಥೆಯನ್ನು ಮುಗಿಪುಕಾನ ಅಂತ ತೋಜುಂಡು ಪನ್ಲೆ ಒಂಚೂರು ದಸರಾದ ಸಂದೇಶ ಪನ್ಲೆ ನಮ್ಮ ದಸರಾದ ಸಂದೇಶ ಸಂದೇಶ ಪನ್ನ ಈ 9 ದಿನ ನಮ್ಮ ಒಂಜಿ ದೇವಿನ ಆರಾಧನೆ ಮಲ್ಪ ದೇವಿನ ಆರಾಧನೆ ಮಾಡ್ತಿದ್ದೆ ಪಕ್ಕ ದೇವಿ 9 ದಿನಟ್ಟು ಆ ಪ್ರತಿ ರಾತ್ರಿ ಎಲ್ಲ ರಕ್ಕಸರೇನು ಕೇಳ್ತೀನಿ ಬಂತಿನ ನಮ್ಮ ಕಥೆಯನ್ನು ಕೇಂದ ಆಚರಣೆ ಎಲ್ಲ ಮಲ್ತಂದಿಲ್ಲ ದೇವಸ್ಥಾನಕ್ಕೆ ಹೋಗಂದಿಲ್ಲ ಪೂಜೆ ಮಲ್ತಂದ ಆಂಡ ನಿಜವಾದ ಮಹಿಷಾಸುರ ಆವಡಿ ಶುಂಭ ನಿಶುಂಬೆ ಆವಡಿ ಚಂಡಮುಂಡೆ ರಾವಡಿ ಧೂಮ್ರಾಕ್ಷ ಆವಡಿ ರಕ್ತ ಬೀಜಾಸುರ ಆವಡಿ ಪೂರ ಪ್ರತಿಲ ನಮ್ಮ ಉಲಾಯ್ಡೆ ಉಳ್ಳೇರು ನಮ್ಮ ಉಲಾಡ ಆ ರಾಕ್ಷಸ ಆ ಗುಣಕ್ಕುಲು ನಮ್ಮಡ ಉಂಡು ಅವೇ ನಮ್ಮ ತೆರೆಯೊಂದಿಜ ನಿಜವಾದ ಆ ಗುಣಕ್ಕುಲೇನು ತೆರೆದಿ ಗೆಲ್ಪೋಡು 9 ದಿನೋಟು ನಮ್ಮ ಇತ್ತು ನಮ್ಮ ಭ್ರಷ್ಟಾಚಾರ ದುಪ್ಪು ಲಂಚಾವತಾರ ದುಪ್ಪು ಅನಾಚಾರ ದುಪ್ಪು ಅತ್ಯಾಚಾರ ದುಪ್ಪು ಈ ಆಚರಣೆ ಮಾತ ನಮ್ಮ ತೆರೆಯೊಂದು ಪ್ರತಿ ಒಂಜಿನ ನಮ್ಮ ಏಪ ಬಿಡೊಂದು ಬರಡು ಬಿಡೊಂದು ಬತ್ತು ನಮ್ಮ ಏಪ ಸದ್ಗುಣನು ಜಿಂಜಾವನೋನ ನಮೇಪ ಪ್ರಾಮಾಣಿಕ ರಾಪನ ಆನಿಗೆ ಈ ದಸರಾದ ನಿಜವಾಯಿನ ಒಂದು ಅರ್ಥ ಮಾತು ಬರೆಯಲು ಸಾಧ್ಯ ಉಂಟು ದಯಮನ ಲೋಕೋಗೆ ಶಾಂತಿ ತಿಕ್ಕರು ಸಾಧ್ಯ ಉಂಟು ಈ ಭ್ರಷ್ಟಾಚಾರ ಏಪ ಮುಟ್ಟ ಬುಳೆ ಉಂಡ ಆನಿ ಮುಟ್ಟ ಈ ಮಹಿಷಾಸುರನಿಗೆ ವಧೆ ಮಲ್ಪಲ ಈ ಲಂಚಾವತಾರ ಏಪ ಬುಳೆ ಉಂಡ ಆನಿ ಮುಟ್ಟ ಸುಂಬಾನಿಶ್ಮೀರ ಆವಿಡ ಚಂಡಮುಂಡೇರ ಆವಿಡ ಸೈಪುಜೇರು ಆ ಚಂಡಮುಂಡೇರಿನ ಸೈಯೋಡುಂದ ಈ ದುಷ್ಟೇರಿ ನಾಶ ಆಡುಂದಾಂಡ ಸುರುಟು ನಮಡೆತ್ತಿನ ಆ ದುಷ್ಟ ಗುಣಕುಲು ಪೋವುಡು ಆ ಗುಣಕುಲು ಏಪ ಪೋಪುಂಡ ಆನಿಗೆ ದಸರಾಗೂ ನಿಜವಾಯಿನ ಒಂದು ಅರ್ಥ ಬರ್ಪುಂಡು ಅದೇ ಚಂದ್ರಸಣ್ಣ ಅನುವಾದ ಪಾತ್ರ ಬಂದಿದೆ ಅನುವಾದ ಪಾತ್ರ ಮನುಷ್ಯ ಸಹಜವಾದ ಕೆಲವು ಗುಣಗಳು ಇಟ್ಟು ಕೆಲವು ದುಷ್ಟ ಗುಣಗಳು ನಮ್ಮ ಸೇರೊಂದೊಪ್ಪುಂಡು ಬೇತೆ ಬೇತೆ ಕಾರಣ ಸಂಘದೋಷ ಒಪ್ಪು ಅತ್ತಂಡ ಆಸೆಲು ಅತ್ಯಾಯನ ಆಸೆಲು ಅಂದ್ ಕೆಲವು ಮತ್ತೆ ನಿಯಂತ್ರಣ ಜನನ ಆಸೆಲು ಇಜ್ಜನದ ಮಾತ್ರ ಈ ರೀತಿದ ಗುಣಕ್ಕಲು ನಮ್ಮ ಇರ್ಪನ್ಲೆಕ್ಕ ಮಾತ ಮನುಷ್ಯರೆಲ್ಲ ಸೇರಿದಪ್ಪ ಆ ಗುಣಕ್ಕಲೇನು ನಮ್ಮ ಪಿದೈ ಪಾಡು ಆ ಮೂಲಕ ನಮ್ಮ ದಸರಾ ಮಾರನೇ ಮಿದ ಪೊರ್ತುಡು ದೇವಿಲ್ನ ಆರಾಧನೆ ಮಾಡ್ಬೋದು ಅತ್ತೆ ಬಂದುಲೆ ಈ ಒಂಜಿ ತುಳು ತುಡಾರ ಪಾತ್ರ ಕಥೆನು ಎಂಕಲ ಡೇ ಮುಗಿತೊಂದಲ್ಲ ಈ ಒಂಜಿ ಪಾತ್ರ ಕಥೆ ಇಟ್ಟು ಮಾರನೇ ಮಿದ ಈ ಒಂಜಿ ಆಚರಣೆ ಅವು ತುಂಬದ ಕಾಲಡೆಂಚೆತ್ತಂಡು ಇತ್ತೆಂಚ ಉಂಡು ಬೊಕ ಐಕ್ ಪುನಃ ಹಿನ್ನೆಲೆದಾದ ಐಕ್ ಪುನಃ ಒಂಜಿ ಪಾರಂಪರಿಕ ಅತ್ತಂಡ ಒಂಜಿ ಪೌರಾಣಿಕ ಹಿನ್ನೆಲೆ ಮಾತದಾದ ಈ ಮಾತ ವಿಷಯನ ಬಾರಿ ಪೊರ್ಲುಡೆ ಹಿರಿಯರಾಯನ ಜಪ್ಪು ತಿಮ್ಮಪ್ಪ ಪೂಜಾರ್ಲು ಅಂಚನೆ ಚಂದ್ರ ಸಕಣಂತೂರು ನಮ್ಮ ದುಂಬುದಿಯರು ಯಾನು ಮೆಕ್ಕಳಿಗೆ 2 ಜನಕಲ ಸಮಸ್ತ ವೀಕ್ಷಕರನ್ನ ಪರವಾದಲ್ಲ ಯಾನು ಬಾರಿ ಮೋಕೆದ ಸೊಲ್ಮೇಲ್ ಸಂದ ಸಮಸ್ತ ವೀಕ್ಷಕರ ಸೊಲ್ಮೇಲ್ ಬಂದಲೆ ಈ ಒಂಜಿ ನವರಾತ್ರಿದ ಈ ಒಂಜಿ ದಸರಾದ ಪಾತ್ರ ಕಥೆಯನ್ನು ಹಿಡಿಯ ಮುಗಿತೊಂದಲ್ಲ ಸೊಲ್ಮೇಲ್